ಲೈವ್ಗೂ ಸಪೋರ್ಟ್ ಮಲ್ಪಲೆ ಗೈಸ್. ಅಕ್ಕನಕ್ಲೆ ಅಣ್ಣನಕ್ಲೆ ಓಲಿತ್ತರ್ನೆಲ್ಲ ಬೇಗ ಜಾಯಿನ್ ಆಗಲಿ. ಬಲ್ಲೆ ನಿಕ್ಲೆಡವರಪ್ಪ ತಿರ್ಗ ಬುಟ್ಟು ಬಟ್ಟ ಬರ್ಕೊಂಡು 2 ದಿನ ಉಂಟು ಲೈವ್ ಮಲ್ಪಂಡೆ ತೆಡಿ ಬರ್ಸ. ತುಳಿ ಮಿತ್ಕುಲಿ ಸತೀಶನ್ನೇ ಹಾಯ್ ಲೈಕ್ ಕೊಡ್ತೆ. ಲೈಕ್ ಬೈದ್ಜಿ ಲೈಕ್ ಬೈದ್ಜಿ ಸತೀಶನ್ನ ದೂರ ಬೋದಿತ್ತಾರೆ 2 ದಿನ. ಎಂಚೊಲ್ಲ ರೊಣ ಸಾಂಡೆ ದಾದಾ ಸ್ಪೆಷಲ್ ಸತೀಶನಕ್ಕೆ ಏನುಂಡತ್ತೆ ಅರೆ ಚೆಂಡೆಗೆ ಲಾಯ್ಕಡೆ ಬೊಟ್ನೆಗೆ ಉಂಟು ಕೇನುಂಡತ್ತೆ ಲೈಕ್ ಬತ್ತುಂಡವೇ ಅರೆ ಕೇಂಡ 5 ಜಾಗತ್ತು ಚಿತೆ ಮೂಜಿ ಜನ ಒಳ್ಳೆರು ಇಟ್ಟು ಯಾನ್ ಮಾಮಿ ಇಲ್ಲಾಗ ಪೋತೆ ಪನೊಂದುಲೆರು ಒಂದು ಎಂಕೆ ಡೋಸು ದೀನ್ಯಾ ತೋಜುಂಡು ಎಡ್ಡ ವಿಷಯ ಮಾಮಿಲ್ಲ ಉಂಡ ಸತೀಶನ್ ನಂದು ಎಂಕೆ ಬತ್ತು ನಂದದೆ ಇದು ಮಾಮಿಲ್ಲ ಪೋ ಯಾನ್ ಮಾಮಿಲ್ಲ ಪೋತುಜ್ಜಿ ತೆಡ್ಲು ಬರ್ಸ ತೆಲ್ಪರ್ ಹೆಂಗ್ ಗೊತ್ತಾಂಡು ಎಂಕೆ ಬನ್ನಿ ಪೋತುಜಿ ಮಾಮಿಲ್ಲ ಡೇವೆ ಮುರಾನಿ ಶನಿವಾರ ತೆಡಿಲ್ ಬರ್ಸ ಬೊಕ್ಕ ಕೋಡೆ ಉದಾಸೀನ ಅಂಟು ಸರಿ ಶನಿವಾರ ಬರ್ಸ ಎತ್ತನತ್ತೆ ಅಂಚೆ ಬರ್ಸ ಇಜ್ಜಾಂಡ ತೆಡ್ಲು ಬರ್ಸ ಭಯಂಕರ ಇತ್ತನ ಶನಿವಾರ ಇತ್ತಂಡು 5 ಇತ್ತನತ್ತೆ 5 ಗಂಟೆ ಸ್ಟಾರ್ಟ್ ಆತ್ನತ ಇನ್ನೊಂದು ಇಜ್ಜಿ ಇನ್ನಿಲ್ಲ ಸಂಬಳಪುರ ಕಟ್ಟು ಮಲ್ಪೆ 1 ತಿಂಗೊಲ್ದ ಓ 2 ದಿನ ರಜೆ ಪಾಡ್ನಿ ಮಾರೆ ಸಂಬಳ ಪೂರ ಕಟ್ಟು ಮಲ್ಪಾರ ಅಂಚ ಮಲ್ಪೊಡ್ಚಿ ಮಾರೆ 2 ದಿನ ಕಟ್ಟು ಮಲ್ಪಲೆ ಬೊಕ್ಕ ಬಾಕಿದ ಪೂರ ಕೊರ್ಲೆ ಬಂಗಪ್ಪನಿ ಜನದೆ ಜಿನ ಬಂಗ ಆಪುಂಡು ಮಾರೆ ಜಿನ ನಾನೊಂಜಿ ತಿಂಗೊಳ ಮುಟ್ಟ ಕಾಪೋಡು ಲೋನ್ ಕಟ್ಟದ್ರೆ ಬಂಗಪ್ಪನ ಮುರಾನಿ ತೆಡಿಲ್ ಜೋರು ಬರ್ಸ ಪಿರಿ ಪಿರಿ ಅಂದೆ ಇಂಚುಕೊಂಡ ಬಟ್ಟಿ ಎಂಚ ಬರ್ಸ ಎತ್ತಂಡು ತೆಡಿಲ್ ಎತ್ತಂಡು ಕೋಡೆಲ್ ಎತ್ತಂಡು ಬೈಯಾಡು ಕೋಡೆಲ ತೆಡಿಲ್ ಇತ್ತಂಡು ಬರ್ಸ ಇನ್ನಿಲ್ಲ ತೆಡಿಲ್ ಇತ್ತಂಡು ಯಾಕಡೆ ದೂರ ಕಮ್ಮಿ ಕಮ್ಮಿ ಅಂಡ ಅಡೆಗೆ ಇನ್ನಿಲ್ಲ ಲೈವ್ ಮಲ್ಪರ ಪೂಜಾ ನಿನ್ನದಿತ್ತೆ ತೆಡ್ಲು ಪೂರ್ಣಗ ನಮ್ಮ ಮರಿಯಲಡವೇ ಸಮಸ್ಯೆ ತೆಡಿಲ್ದಾನೆ ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಾಲಿನಿ ಯಾನು ಇನಿ ಮಾಮಿ ಇಲ್ಲಾಗ ಪೋದು ಬತ್ತೆ ಅಂದ ಮಾಮಿಲ್ಲಾಗ ಪೋದು ಬತ್ತಾರೆ ನೀ ಕುಲ್ಲಿ ಜರ ಮಾಮಿಲ್ಲಾಡು ಮಾಮಿಲ್ಲ ಪೋಂಡ ಕುಲ್ಲೋಡು ಮಾಮಿನ ಮಗ ಹುಷಾರಿತ್ತು ಜಿ ದಾದಾ ಪುಂಡು
ಇತ್ತೆ ಎಂಚಲ್ಲೇರು ಒನ ಸಾತ್ಜಿ ಸ್ಪೆಷಲ್ ಗ್ರೀನ್ ಕೋರಿ ಗ್ರೀನ್ ಕೋರಿ ಗ್ರೀನ್ ಕೋರಿ ಮಸಾಲೆ ಪೊಡು నువ్వే మసాలా బుకెంచిన ಆರೆ ಮಲ್ದಿನ ನಾನು ಕೇಳ ಮಾಮಿನ ಮಗಕ್ಕೆ ದಾದಾ ಅಪ್ಪುಂಡಿ ತೆಂಚೊಲ್ಲೇರು ಹಾಸ್ಪಿಟಲ್ ಇತ್ತೆ ಕಾರ್ಕಳಡು ಕೊಡಲೆ ಸೊಂದು ಬೇದೇರಿಲ್ಲಾಗ ಅಂದೆ ಮಂಚ ಇರ್ಬೋದಿತ್ತಾರೆ ನೀ ಇರೇನ ಕಾರ್ ಬೇನೆ ಎಂಚಾಂಡು ಕಮ್ಮಿ ಅಂಡೆ ಜನ ಏರು ಬಲೆ ಗೈಸ್ ಕಮೆಂಟ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಏರುಲ್ಲ ಅದಕ್ಕೆ ಕಮೆಂಟ್ ಮಾಡಲಿ ಬನ್ನಿ ಗೈಸ್ ಇಂಜನ ಐಡುಲ್ಲೇರು ಓ ಅಂಚನ ಬಂಜಿ ಬೇನೆ ಅಂದು ಮುಲ್ಪನೆ ಮರ್ದು ಕೊನ ಒಂದಿತ್ತೆ 2 ತಿಂಗಳು ಬೊಕ್ಕ ಜೋರು ಶುರು ಆಂಡು ಅಪೆಂಡಿಕ್ಸ್ಗೆ ಕರ್ಲು ಬಾತು ಪೋದಿತ್ತುಂಡು ಯಪ್ಪೋ ಹ್ಮ್. ಆಯ್ತು ಜಟಪಟ ಹೊಡುತ್ತೆ ಮರ್ದು ಒಂದು 2 ತಿಂಗಳು ಆಂಡ ಮರ್ರೆ ಎನ್ನಪ್ಪಗ ಲಂಚನ ದಿತ್ತುಂಡು ಮತ್ತೆ ಹುಷಾರುಲ್ಲೇರ ಆಪ್ರೇಷನ್ ಆಂಡೆ ಆಪ್ರೇಷನ್ ಮಲ್ಪೇರಂದು ಮಲ್ಪೇರು ಇತ್ತೆ ಆಪ್ರೇಷನ್ ಮಲ್ಪೇರದ ಅದನ್ನು ಗೊತ್ತುಜ್ಜಿ ತಲ ಅಪ್ಪಗಿಟ್ಟು ಆಪ್ರೇಷನ್ ಮಲ್ಪಂದೇನೆ ಟ್ರೀಟ್ಮೆಂಟ್ ಉಂಡದ ಅದನ್ನು ಗೊತ್ತುಜ್ಜಿ ಐಕ್ ಏನಪ್ಪ ಆಪರೇಷನ್ ಮಾಡಿ ಆ ಪಚ್ಚೆರ್ರಲ್ಲಿಗೆ ಪಚ್ಚೆರ್ನ ಜಾಸ್ತಿ ಸೈಪಿರ್ನಿಗೆ ಸತ್ಯನೇ ಬಾರಿ ಡೇಂಜರ್ ದ ಮಾರ್ರೆ ಅವು ಅಂದಿ ಅವು ಏತ ಗಂಟೆ ಉಂಡಿಗೆ ಅವು 2 ತಿಂಗಳು ಇತ್ತೆರ ಮಾರೆ ಬಂಜಿ ಬೇನೆ ಅವು ಸ್ಟೋನು ಅಪುರ ಬಾರಿ ಜಾಗುತ್ತೆ ಅವಳು ನರಮ್ಮನೆನ ಪನರಪ್ಪ ದಾತ ಏತಾಗ ಏನ ಅಪ್ಪನ ಪನರಪ್ಪ ಕಾರ್ಲಾಡ್ ಹೋಯ್ಟ ಹಾಸ್ಪಿಟಲ್ ಇತ್ತು ಪ್ರಕಾಶ್ ಅನ್ನೇ ಬರ್ತಾರೆ ಹಾಯ್ ಅನ್ನೇರೆ ಹಾಯ್ ಪ್ರಕಾಶ್ ಅಣ್ಣ ಎಂಚಲ್ಲಾರು ಸಂಡೆ ದಾದಾ ಸ್ಪೆಷಲ್ ಪ್ರಕಾಶ್ ಅಣ್ಣ ಅವ್ರು ಬರ್ಸ ಬತ್ತಂಡ ಎಂಚ ಐಟ್ ರಡ್ಡು ನಮೂನಿದ ಉಂಡು ಒಂಜಿ 24 ಗಂಟೆ ಮಾತ್ರ ಅಂದ ಅಂದಿ ಏನಪ್ಪ ಗಾತಿ ಅವಿತ್ನ ಒಂಜಿ 24 ಗಂಟೆ ಆತು ಪಕ್ಕನ ಚೂರಿ
ಪೂರಿ ಇತ್ತನಿಗೆ ಮೊಳಂತಿಗೆ ಇದನ್ನ ದೆಸೆ ಎಡ್ಡೆ ವನಸಾಂಡ್ ಕಜಿಪುರಿ ಪನೊಂದುಲ್ಲೇರ್ ಪ್ರಕಾಶನ್ನೆ ಅಂದೆ. ಸೂಪರ್. ಓ ಕೋರಿ ಕೋರಿ అందుకే ಮಾರ್ರೆ ಪನೊಂದುಲ್ಲೇರ್ ಸತೀಶ್ ಅನ್ನ ಅತ್ತೆ ವಾತಿ ಪಕ್ಕ ಗೊತ್ತಾಂಡ ನಿಜ್ಜಿಂಡ ಬೆಂಜಿವೆಲ್ಲ ಚೇಂಜ್ ಇಪ್ಪಿ ಪ್ರಕಾಶ್ ಅಣ್ಣ ಅವ್ರು ಬರ್ಸ ಬತ್ತಂಡ ಮುರಾಣಿ ಇತ್ತಂಡಿ ಬರ್ಸ ಒಂತೆ ಪನೊಂದುಲ್ಲೇರು ಶನಿವಾರ ಅತ್ತೆ ಇಂಚಿ ಶನಿವಾರ ಫುಲ್ ಬರ್ಸ ಶನಿವಾರ ಶುಕ್ರವಾರ ಇತ್ತನ ಗಟ್ಟಿ ವರ್ಷ ಇನ್ನೊಂದು ಇಚ್ಚಿ ವನಸಾಂಡೆ ನಿಕ್ಲನ ದಾದ ಸ್ಪೆಷಲ್ ఇంకా ఇలా చికెన్ ఉండు ಮೀನುಂಡು ಚಿಕನ್ ಉಂಡದ ಅದನ್ನು ಗೊತ್ತುಚ್ಚಿ ಅಲ್ಲ ಅವನ ಸಾತುಚ್ಚಿ ಚಿಕನ್ಲ ಉಂಡು ಮೀನ್ಲ ಉಂಡು ಗಮ್ಮತ್ತು ಗಮ್ಮತ್ತದಲ್ಲಜ್ಜಿ ಭಾರಿ ಚೆಂಡೆ ಒಟ್ಟೊಂದಿಲ್ಲ ಸತೀಶ್ ಅನ್ನೇ ದೂರ ಹೋಯ್ರು ಒಣಸನ ತರಬೇಕ ಒಣಸಾತಿ भले गाइस शेयर उलर तुका कमेंट मल प्ले लाइक कर जर नंजी लाइक करली भले सपोर्ट मल प्ले ಜನ ಕಮ್ಮಿ ಇದ್ದಾರೆ ಇವತ್ತು ಸತೀಶ್ ಅನ್ನೇ ಉಲ್ಲೇ ಪನೊಂದುಲ್ಲೇರು ಕಮೆಂಟ್ ಬರ್ತಿಜ ಅಶೋಕ್ ಅನ್ನೇ ಬರ್ತೀರಾ ಹಾಯ್ ಅಣ್ಣ ಅಕ್ಕ ನಮಸ್ತೆ ಪನೊಂದುಲ್ಲೇರು ಅಶೋಕ್ ಅನ್ನೇ ನಮಸ್ತೆ ಎಂತ ಉಳ್ಳರು ಮನಸ್ ಮಲ್ತಾರೆ ಕಿರಣ ಊರುಡು ಬರ್ಸ ಉಂಡಿ ಅವರು ಕಮೆಂಟ್ ಇಂದಾಯಿ ನಿಮ್ಮಾರೆ ಅಶೋಕ್ ಅಣ್ಣ ಲೈವ್ಗೂ ಸ್ವಾಗತ ಎಂಚ ಉಳ್ಳಾರು ಅಶೋಕ್ ಅಣ್ಣ ಒನಸಾಂಡೆ ದಾದಾ ಸ್ಪೆಷಲ್ ಕಾಲ್ಡ್ ಪಾತೆರೊಂದು ಉಲ್ಲೆ ಪನೊಂದುಲ್ಲೇರು ಸತೀಶ್ ಅನ್ನೇ ಅಂದೆ ಕಾಲ್ಡ್ ಉಳ್ಳಾರ ಓಕೆ ಓಕೆ ಪಾತೆರ್ಲೆ ಕಾಲ್ಡ್ ಇತ್ತಾರೆ ಎಂಚ ಕಮೆಂಟ್ ಮಲ್ತಂದಿರಿ
ಅವ್ರು ಭಯಂಕರ ಒಳ್ಳೆಯರು. ವನ ಸಾವಡಾತೆ ಬರ್ಸ ಇಜ್ಜಿ ಪನೊಂದುಲ್ಲೇರು. ಇಂಚಿಲ ವರ್ಷ ಇಜ್ಜಿ ಬರ್ಸ ಮುರಾಣಿ ಇತ್ತುಂಡತೆ ಶನಿವಾರ ಕಂಡವಟ್ಟೆ ವರ್ಷ ತೆಡೀಲು ಅಶೋಕನ್ನ ದಾದಾ ಸ್ಪೆಷಲ್. ಓ ಹಾಂ ಮುರಾಣಿ ಶನಿವಾರ ಜೋರು ಬರ್ಸ ಬೈಯಾಗ ಅಂದು ಇಂಚಿಲ್ಲ ಶನಿವಾರ ಜೋರು ಬರ್ಸ. ಏನೋ ತೆಡೀಲು ವರ್ಷ ಸ್ಪೆಷಲ್ ಬಂಗುಡೆ. ಓ ಸ್ಪೆಷಲ್ ಬಂಗುಡೆ. ಶನಿವಾರ ಫುಲ್ ಬರ್ಸ. ಎಂಕ್ಲೆಗ್ಲ ಚಿಕನ್ ಅಶೋಕನ್ನ ಚಿಕನ್ ಇನಿ ಸತೀಶಣ್ಣ ನಮಸ್ತೆ ಪನೊಂದುಲ್ಲೇರು ಅಶೋಕನ್ನೇ. ಸತೀಶಣ್ಣ ನಮಸ್ತೆ ಪಂಡೆರ ವೈರೆಗ್ ಆರ್ ಕ್ವಾಲ್ಡುಲ್ಲೇರ ಅಂದು ಅಶೋಕನ್ನ ಲೈಕ್ ಕೊರ್ತಿದ್ದೆ ಎರಡೊಂದು ಲೈಕ್ ಕೊರ್ಲೇವೆ. ಕೋಡೆ ಮುರಾಣಿ ಲೈವ್ ಇಜ್ಜಾಂಡಿ ಅಶೋಕನ್ನ ಮುರಾಣಿ ಶನಿವಾರ ಬರ್ಸ ತೆಡೀಲ್ ಪೂರ ಎತ್ತನತಿ ಕೋಡೆಲ್ಲ ತೆಡೀಲ್ ಇತ್ತುಂಡು ಬರ್ಸ ಬೈಜಿ ಕೋಡೆ ಕಂಚ ಲೈವ್ ಮಲ್ತಿಜ್ ಲೈಕ್ ಕಡೆ ಕೊರ್ತೆ ಅಂದೆ. ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನಿ ಆಯ್ತು. ಇನ್ನಿಲ್ಲ ಎಕಡೆ ತೆಡೀಲ್ ಬತ್ತುಂಡು ಬೊಕ್ಕ ಕಡಿಮೆ ಉಂಡು. ಅಂದೆ ಮುಲ್ಪದಾಲ ಇಜ್ಜಾಂಡು ಮೂಲಿತ್ತುಂಡು. ಜನ ಏರ್ಲ ಇಜ್ಜೇರು ಪೂರ ರಜೆ ಉಳ್ಳೇರು ಅಂದಿ ಪೂರ ರಜೆ ಉಳ್ಳೇರು. 2 ದಿನ ವೈತ್ ಎಂಕುಲ 2 ದಿನ ಇತ್ತು ಜತೆ ರಜೆ ಅಂಚ ಅಗಲ ರಜೆ ಪಾಡ್ದೇರು ಎಂಕುಲು ವರ್ನಗ ಅಗಲ ರಜೆ ಪಾಡ್ದೇರು. IPL ಅಂದ IPL ಸ್ಟಾರ್ಟ್ ಆತನತ್ತೆ IPL ದ ರಜೆ ಉಳ್ಳೇರು ಪೂರ ಇರ್ ತೂಪುಜಾರ IPL ಈರ್ IPL ತೂಪುಜಾರ. ಬನ್ನಿ ಜನರೇ ಲೈಕ್ ಮಾಡಿ ಪನೊಂದುಲ್ಲೇರು. ಬನ್ನಿ ಜನರೇ ಸಪೋರ್ಟ್ ಮಾಡಿ. ಯಾರು ಜನ ಇಲ್ಲ ಅಶೋಕನ್ನ ಬರುವೇರು
ಇಲ್ಲಡ್ ಸೀರಿಯಲ್ ಒಂದುಂಡು ತೂಪೆ ಮೊಬೈಲ್ಡ್ ಓ ಸೀರಿಯಲ್ ಇತ್ತುಂಡ ನಮಕ್ ತೂವರ್ನೆ ಇಜ್ಜಿ ಅದೇ ಸೀರಿಯಲ್ ತೂವೊಂದಿತ್ತೆಡ್ IPL ತೂವರ್ನೆ ಇಜ್ಜಿ ಬೊಕ್ಕ ವಿಶೇಷ ಪನೊಂದುಲ್ಲೆರ್ ಪ್ರಕಾಶ್ ಅಣ್ಣೆ ವಿಶೇಷ ಈರ್ನನೆ ಪ್ರಕಾಶ್ ಅಣ್ಣ ಈರ್ ಪನ್ಲೆ ಅಶೋಕನೆ ತೆಲ್ತೊಂದುಲ್ಲೆರ್ ಅಂದ್ ಸೀರಿಯಲ್ ಇತ್ತುಂಡ ಬೊಕ್ಕ ದಾಲ ಬರ್ಚಿ ಪ್ರಕಾಶ್ ಅಣ್ಣ ನಮನ ವಿಶೇಷ ದಾಲ ಹಾಯ್ ಪ್ರಕಾಶ್ ಬ್ರದರ್ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ ಪ್ರಕಾಶ್ ಅಣ್ಣ ಇರೆಗ್ ಅಶೋಕ್ ಅನ್ನೆ ಹಾಯ್ ಪಂಡೆ ರವಿ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ ಅಶೋಕ್ ಅನ್ನೆ ಪನೊಂದುಲ್ಲೆರ್ ಕಮೆಂಟ್ ಮಾಡಿ ಜನ ಇಜ್ಜೆರಿನಿ ಬನ್ನಿ ಜನರೇ ಲೈಕ್ ಮಾಡಿ ಕಮೆಂಟ್ ಮಾಡಿ ಅಶೋಕ್ ಅನ್ನೆ ಪುನಃ ಒಂದುಲ್ಲೆರ್ ಎಲ್ಲ ಬರ್ಪುಜೆರ್ ಅಶೋಕ್ ಅಣ್ಣ ಅವು ಇತ್ತೇನು ಗೊತ್ತಂದ್ರೆ ಬನ್ನಿ ಜನರೇ ಲೈಕ್ ಮಾಡಿ ಕಮೆಂಟ್ ಮಾಡಿ ಮಾತಾಡಿ ಅತಿ ಅವು ಇತ್ತ ಒಂದು ಒಗ್ಗಟ್ಟು ಪದಪುರ ಇತ್ತುಂಡ ಅವು ಪೂರ ಐಕ್ ಬರ್ಪಿರ್ತು ಜಾಯ್ನ್ ಆಗ್ತದೆ ಅಪುರಕ್ಕೆ ಏನಾರು ಖುಷಿ ಆಗ್ನತೆ ಇದು ಇಂಚೆಲ್ಲ ಇವು ಕಡಿಮೆ ಮಸ್ತ್ ಜನ ತುಯ್ಯ ಪೂರ ಜೈದೇರ ಅಂದ್ ಈತು ಬೇಗನೆ ಪೂರ ಜೈದೇರ ಈತ್ ಬೇಗ ಜೈದೇರ ಅಶೋಕ್ ಅಣ್ಣ ಜಪ್ಪೇರಪ್ಪ ಈತು ಬೇಗ ನಮ್ಮ ಎಲ್ಲ ಮಲ್ಪಗ ಒಗ್ಗಟ್ಟಿನ ಕಾರ್ಯಕ್ರಮ ಅಂದದಾಯ್ ಗೊತ್ತುಂಡ ಅವಿತ್ತು ಇಂಚ ಲೈವ್ ಕಡಿಮೆ ಜನ ಬರ್ಪುಜೇರು ಒಗ್ಗಟ್ಟು ಬೊಕ್ಕ ಕ್ವಶನ್ಗೆ ಕಂಡ ಮಸ್ತ್ ಜನ ಇಟ್ಟಾಯ್ತು ಲೈವ್ ಹಿಡಿತವೆ ನಡ್ತೊಂದುಂಡು ಕ್ವಶನ್ಗೆ ಒಗ್ಗಟ್ಟು ಪ್ರಶ್ನೆ ಅಪ್ರಕ್ಕೇನು ಇರತ್ತೆ ಸತೀಶ್ ಅನ್ನೆ ದೂರ ಪೋಯಿರ್ಕೆ ಅರೆ ಕಾಲ್ ಬತ್ತು ಮಣ್ಣತಿ ಬರುವೇರು ಪ್ರಶ್ನೆಗೆ ಮಸ್ತ್ ಜನ ಬರ್ವೇರಿ ಅಕ್ಕ ಅವನೊಂದುಲ್ಲೇರು ಅಂದಿಗೆ ಅಂತೆ ಬಂಡ ಲೈವ್ ಡಬ್ಬೆ ಇತ್ತು ಜಾಸ್ತಿ ಅದ್ನ ಏನ್ ತೂತೈತೆ ಮಸ್ತ್ ಜನ ಲೈವ್ ಡಬ್ಬೆ ಇತ್ತಕ್ಕೇನು ಅಂಚ ನೂದಿರ್ದು ಮಿತ್ತು ಜನ ಇಪ್ಪಿರು ಒಂಜಿ ಲೈವ್ ಅಂಚ ಇತ್ತಂಡ ಜನ ಬತ್ತೆರಡು ಸುಧಾರ್ಪುನೆ ಜಾತೆ ಅಶೋಕ್ ಅಣ್ಣ ಇಜ್ಜಿ ಪಂಡ ಮೇ ಕಮೆಂಟ್ ಮಲ್ಪಿನಾಗ ಒಂತ ಜನ ಕಿಬಿ ಕೊರ್ಪಿನಾಗ ಮಸ್ತ್ ಜನ ಇಪ್ಪರು ಅಂಚಿಪ್ಪುಂಡು ಮತ್ತೆ 30 ಜನ ಕಮೆಂಟ್ ಮಲ್ತೇರ್ನ ಬೊಕ್ಕದಕ್ಕ ಜನ ಕಿಬಿಗೋರೊಂದು ಇಪ್ಪೇರು ದಾದ ಕ್ವಶನ್ ಕೇನುವೇರು ಅವಲ ಅಂದುವನೊಂದುಲೆ ರಂದಿ ಮಸ್ತ್ ಜನ ಸುಧಾರ್ಪುನೆ ಇರ್ಬೇಕ ನಮ್ಮ ಮಂಡ ಲೆಕ್ಕೋದ ಜನತೆ ಅಂಚ ತೊಂದ್ರೆ ಇಜ್ಜಿ ಅಂದ್ರೆ ಅತ್ತು ಕೆಲವು ತೂಪೇರಿ ಆಯ್ತು ನಮ್ಮಲ್ಲ ಇಡು ಬೊಕ್ಕರ ಲೈವ್ ಇಡ್ಲ ಏನ ಟಿಪ್ಪುಡು ತೂಪ ನಮ್ಮ ವ್ಯೂಸ್ ಆಪುಂಡಿಯೇ ಅಂದಿಯ ವ್ಯೂಸ್ ಆಪುಂಡು ಅಂದ ಎಂಕ್ಲೆ ಬಂಡ ಅಂದು ಬೇಲೆಗ್ ಪೋದಿತ್ತಾರ ಇನ್ನು ಇಜ್ಜಿ ಪ್ರಕಾಶನ ಇನ್ನು ಬೇಲೆ ಪೋತುಜ್ಜಿ
ನೀ ರಜೆ ಇನಿ ಸೋಮವಾರ ರಜೆ ಆತೆ. ರಜೆ ಪಾಂಡಿ ಮಲ್ಲ ರಜೆ ಇದೆ. ಅವರೇ ಗೊತ್ತುಂಡು. ಸಂಡೇ ರಜೆ, ಮಂಡೇ ರಜೆ ಒಂಜಿ ದಿನ ರಜೆ ಇರ್ಬೋದಿತ್ತರ ಪ್ರಕಾಶ್ ಅಣ್ಣ ಇನ್ನು ಬೇಲೆಗ್ ಮುರಂಡ ಫುಲ್ ಬೇಲೆ ಇತ್ತು. ನೀವು ಯಾರೋಡು ಒಂಜಿ ರಜೆ ಉಂಟು ಇನ್ನೇ ನಿಖಿಲ್ನ ಗೌರ್ಮೆಂಟ್ ರಜೆ ಸೋಮವಾರದ ಅತೆ ಅಂದಿ ಕೋಡೆ ಸಂಡೇ ರಜೆ ಇನಿ ಮಂಡೇ ರಜೆ. ಇನ್ನು ಶಾಲೆಗಳ ರಜೆ ತಂಚ ಇರ್ಲ ರಜೆ ಬನ್ನಿರಿ. ಸತೀಶ್ ಅಣ್ಣ ನಸು ಪೋಯಿರಾನ್ ಪ್ರಕಾಶ್ ಅಣ್ಣ ದೂರ ಹೋಯ್ರು ಬೇಲೆ ಬರ್ತಾರ ಕೇಂಡೇರು ಅವರೆಲ್ಲ ಸೀರಿಯಲ್ ಡುಲ್ಲೆರಂದು ಸೀರಿಯಲ್ ಸಂಡೇ ಮಂಡೇ ಹಿಡ್ದು ಬಲ್ಲಿ ಅಪ್ಪ ಅಂದಿಯೇ ಸಂಡೇ ಮಂಡೇ ಅಂದ್ರೆ ರಜೆನೆ ಮಾರ್ರೆ. ಸಂಡೇ ಮಂಡೇ ಹಿಡ್ದು ಬಲ್ಲಿ ಅಪ್ಪ. ಸತೀಶ್ ಅಣ್ಣ ಯಾಕಡೆ ಇತ್ತಾರ ಅಂದಿಯೇ ಅಶೋಕಣ್ಣ ಸತೀಶ್ ಅಣ್ಣ ಫಸ್ಟ್ ಬೈದ್ದೀರು. ಅರೆ ಕಾಲ್ ಆರು ಕಾಲ್ ಬತ್ತನ್ ಪಂಡೇರು ரெண்டு உண்டுலார் பேரான்னு ಜೌನಾಸುಗ್ಲ ಪೋಯರ ಅಂತ ಫಸ್ಟ್ ಬೈದೇರಿ ನೀರು ಪಣಂದೆ ಹೋಗ್ತಿದ್ದೀರಾರು ಕಾಲ್ ಬತ್ ಮನ್ಯತಾರು ಅಂದೆ ಹೋಪ್ಪನೊಂದುಲ್ಲೇರು ನಾಲ್ ಜನ ಉಳ್ಳೇ ರೈಡ್ ಬತ್ತೆರತ್ತೆ ಸತೀಶನ್ನೇ ಹಾಯ್ ಮುಗ್ಗಿಂಡು ಕಾಲ್ ಪಾತೆರ್ದು ಪನೊಂದುಲ್ಲೇರು ಕಾಲ್ ಪಾತೆರ್ದು ಆಂಡೆ ಕಾಲ್ ಪಾತೆರ್ದು ಆಂಡಿಗೆ ಅಶೋಕಣ್ಣ ಬತ್ತೆರತ್ತೆ ಜ್ಯೋತಿ ಅಕ್ಕ ಬತ್ತೇರು ಹಾಯ್ ಹಲೋ ಹಾಯ್ ಜ್ಯೋತಿ ಅಕ್ಕ ಎಂಚಲ್ಲಾರು ಬಾರಿ ಅಪೂರ್ಪ ಜ್ಯೋತಿ ಅಕ್ಕ ಅನಸಾಂಡೆ ದಾದಾ ಸ್ಪೆಷಲ್ ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ ಅಶೋಕಣ್ಣ ಅಡ್ಡ ಬೂರಿಯ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಶೋಕಣ್ಣ ಇಲ್ಲ ಬನ್ನಿ ಬನ್ನಿ ಪನೊಂದುಲ್ಲೇರು ಎಂಚಲ್ಲಾರು ಮಾತೆರ್ಲ ಜ್ಯೋತಿ ಅಕ್ಕಕ್ಕೇನೊಂದುಲ್ಲೇರು ಅಂದೆ ಯಾನ್ಲ ರಜೆ ದೊಂಬು ಅತಿ ಪನೊಂದುಲ್ಲೇರು ಪ್ರಕಾಶ್ ಅನ್ನೆ ಅಂದೆ ಪ್ರಕಾಶ್ ಅನ್ನೆ ಇರ್ಲ ರಜೆನೆ ದೊಂಬು ಅತಿ ಓ ದೊಂಬುಗು ರಜೆ ನಾನು ಇರಲೇಪ ಬರ್ಪುಂಡಿ ನಮ್ಮ ದೊಂಬುಗೆ ಏಪಲ್ ರಜೆ ಮಲ್ತಂಡ ಗೆ ಬೋಡಾತೆ ಮರಿ ಎಲ್ಲಡು ಬೇಲೆ ಪೂಜಿ ಅರೆಗಲಡು ದೊಂಬಾಂಡು ಲಕ್ಕಲೆ ಅನ್ನ ಪನೊಂದುಲ್ಲೇರು ಅಶೋಕನ್ನೇ ಸತೀಶ್ ಅಣ್ಣ ಲಕ್ಕಲೆ ಅವೇ ಸತೀಶ್ ಅಣ್ಣ ಲಕ್ಕಲೆ ಲಕ್ಕರ ಪಂಡೇರು ಜೋಕ್ಲೆನ ಎಕ್ಸಾಮ್ ಅಣ್ಣ ಓಕೆ ಓಕೆ ಜ್ಯೋತಿ ಅಕ್ಕ ಮುರಣಿ ಪಂಡರತ್ತೇರು ಎಕ್ಸಾಮ್ ಆಂಡೆ ನನೇತುಂಡು ಎಕ್ಸಾಮ್ ಮುಗ್ಗಿಂಡ ಸತೀಶ್ ಅಣ್ಣ ಲಕ್ಕಿಯ ಪನೊಂದುಲ್ಲೇರು ಓ ಎಕ್ಸಾಮ್ ಮುಗ್ಗಿಂಡತೆ ಒನಸ ಆತಿಜಿ ಒನಸ ದಾದಾ ಸ್ಪೆಷಲ್ ಜ್ಯೋತಿ ಅಕ್ಕಗ ಯಾನ್ ರೋಡ್ ಕುಲ್ದೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ರೋಡ್ ಕುಲ್ದಾರ ದಯಗ್ ದಾನೆ ಸತೀಶ್ ಅಣ್ಣ ರೋಡ್ ಅಂದಿಯೇ ದಾದನ ರೋಡ್ ಕುಲ್ದೇರ್ಗೆ ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲೆ ಅವಿ ಹಾಯ್ ಜ್ಯೋತಿ ಅಕ್ಕ ಅಂದ್ಪನೊಂದುಲ್ಲೇರು ಅಶೋಕನ್ನೇ ಜ್ಯೋತಿ ಅಕ್ಕ ಅಶೋಕನ್ನೇ ಹಾಯ್ ಪಂಡೇರಿರೆಗ್ ಒಂಜಿ ಜನ ಬರ್ರೆಗ್ ಉಂಡು ಓ ಅಂದೇ ಸತೀಶ್ ಅಣ್ಣ ಒಂಜಿ ಜನ ಬರ್ರೆಗ್ ಉಂಡು ಎಂಚ ರೋಡ್ ಕುಲ್ದಿನಿಗ್ಯಾರು
ಎಂಕ್ ಜಂಜಿ ಕಜಿಪ್ಪು ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಓಕೆ ಓಕೆ ಸೂಪರ್. ಯಾನ್ ರಜೆ ಇನಿ ದೊಂಬು ಅತೆ ಪನೊಂದುಲ್ಲೆರ್ ಪ್ರಕಾಶ್ ಅನ್ನೆ. ಓ ಇರು ದೊಂಬು ಒಂದು ರಜೆ ಮಲ್ತನ ಪ್ರಕಾಶ್ ಅನ್ನ. ಓಕೆ ಓಕೆ ಇತ್ತೆ ಏಪಲ ದೊಂಬೆ ಅತೆ ಏಪಲ ದೊಂಬೆ ಏಪಲ್ ರಜೆ ಮಲ್ಪೊಡವು. ಇರೆಗ್ದ ಅದೇ ಸ್ಪೆಷಲ್ ಎಂಕ್ ಚಿಕನ್ ಜ್ಯೋತಿ ಅಕ್ಕ. ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಜಾಡಂಜ ಲೈಕ್ ಕೊರ್ಲೇವೆ. ಏರು ರೋಡುಡು ಏರಿಯೇ ನೈಟ್ ಇಂದು ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಸತೀಶ್ ಅನ್ನ ಇತ್ತು ಪೊರ್ತು ಏರವು ರೋಡುಡು. ಹಾಯ್ ಮಾತೆರೆಗ್ಲ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಪಿದ್ಮಿದಾರ ಓ ಇತ್ಲೇಟ್. ಓ ಪಿದ್ಮಿ ಕಾಸು ಕಟ್ಟು ಬೇರು ಸತೀಶ್ ಅನ್ನ ಎಂಚ ಕಾತೋ ಒಂದುಲ್ಲೆರ್ಗೆ. ಪ್ರತೀಕ್ಷಾ ತೆಳ್ಳಾರ್ ಹಾಯ್. ಹಾಯ್ ಪ್ರತೀಕ್ಷಾ ಸಿಸ್ಟರ್. ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ. ಥ್ಯಾಂಕ್ ಯು ಲೈವ್ಗೆ ಬರ್ತೀನಿ ಐಕ್. ನಮ್ಮ ಊರಿನವರು. ಪ್ರತೀಕ್ಷಾ ಕವನಾಸಾಂಡ ದಾದ ಸ್ಪೆಷಲ್ ಲೈಕ್ ಕೊರ್ಜಾರಡಂಜ ಲೈಕ್ ಕೊರ್ಲೇವೆ. ಲೈಕ್ ಕೊರಿಯನ್ನ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಓ ಲೈಕ್ ಕೊರಿಯರೆ ಮೂಲ್ ಬೈದುಜಿ. ಲೈಕ್ ಕೊರ್ಲೆ ಸಪೋರ್ಟ್ ಮಲ್ಪ್ಲೆ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಅಂದಿ ಅಶೋಕ್ ಅನ್ನ ಥ್ಯಾಂಕ್ ಯು ಇರ್ಲ ಪನೊಂದುಲ್ಲರತ್ತ ಲೈಕ್ ಕೊರ್ಲೆ ಸಪೋರ್ಟ್ ಮಲ್ಪ್ಲೆ ಅಂದ್. ಆರು ಬಸ್ ದೀದು ಬೊಕ್ಕ ಪಿದ್ಮಿ ಮಲ್ಪುನಾರ್. ಓ ಬಸ್ಸು ಉಟ್ಟುಲ್ಲೆರ್ ಡ್ರೈವರ ಕಂಡಕ್ಟರ್ ಅಂದೇ ಸತೀಶ್ ಅನ್ನ ಎನಡ ಕೊರ್ಲೆ ಕಾಸು ಪನೊಂದುಲ್ಲೆರ್. ಸತೀಶ್ ಅನ್ನ ಅಶೋಕ್ ಕನ್ನಡ ಕೊರಡಿಗೆ ಯಾರ್ಲ ಪಿದ್ಮಿ ಅಲ್ಪುವೆರ್ಗೆ ಎರಡ ಕೊರ್ಲೆ ಕಾಸು. ಹಾಯ್ ಪ್ರತೀಕ್ಷಾ ಅಕ್ಕ ಪನ್ಲೆ ಪಾತೆರ್ಲೆ ಪಾತೆರ್ಲೆ ಬಲೆ ದಾನ್ವೆ ಬಾಲೆ ದಾನ್ವೆ ಅನ್ನ ಕೇನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಜೆತ್ತೆನ ಇಜ್ಜೆ ಬಾಲೆ ಜೈತುಜೆ. 2,000 ಉಂಡು ಐಟು ಇನಿ ನೂದು ಪಾಡುವೆ. 2,000 ಉಂಡುಗೆ ಪಿದ್ಮಿ ಪಾಂಡ ನೂದೇ ಪಾಂಡ ಆಯ್ತು ಡೈಲಿ ಪಾಂಡ ಕೊಂಜೆ ದಿನ ಪಾಡಲ್ಲಿ ಆಯ್ತು 2,000. ಸವಿತಕ್ಕ ಬತ್ತೇರು ವೆಜ್ ಸವಿತಕ್ಕ. ಹಾಯ್ ಅನ್ನ ಅಕ್ಕ. ಹಾಯ್ ಸವಿತಕ್ಕ ಎಂಚಲ್ಲರು ಅನಸಾಣೆ ದಾದ ಸ್ಪೆಷಲ್ ಲೈವ್ಗೆ ಸ್ವಾಗತ. ಲೈಕ್ ಕೊರ್ಜಾಡಂಜ ಲೈಕ್ ಕೊರ್ಲೆ ಸವಿತಕ್ಕ. ಇನಿ ರಜೆ ಯಾನ್ ದೊಂಬು ಅತ್ತೆ ಕೇಂಡು ಪ್ರಕಾಶ್ ಅನ್ನ ಇರು ಮೂಜಿ ಸರಿ ಬಂಡರಿ ಇನಿ ರಜೆ ಯಾನ್ ದೊಂಬು ಅತ್ತೆ ಅಂದ್ ಯಾನ್ ಇರ್ಡ ಎಕಡ್ಲ ಪಾತೆರ್ರಿ ಇರ ಕೇಂದು ಜಾ ದೊಂಬುಗೆ ಐತೆ ಏಪಲ ದೊಂಬೆ ಅತ್ತೆ ಪ್ರಕಾಶ್ ಅನ್ನ ಏಪಲ ರಜೆ ಮಲ್ತುಂಡ ದಾದ ಅಲ್ಪುನು ನಮ್ಮ ಏಪ ಬೊಕ ಬೇಲೆ ಒಪ್ಪುನು. ಕಾರ್ಕಳ ಟು ಉಡುಪಿ ಬಸ್ ಇಪ್ಪುನಾರು. ಓ ಅಂದೆ ಕಾರ್ಕಳ ಟು ಉಡುಪಿ ಬಸ್ ಇಪ್ಪುನು ಬಸ್ ಉಂತದು ಬರೋಡು ನಾನು ಆಂಡ್ ಬಸಲ್ಲೇ ಪದೆಂಗಿ ಪನೊಂದುಲ್ಲೆರ್ ಸವಿತಕ್ಕ. ಪಾಡ್ಲೆ ಸ್ಕ್ಯಾನರ್ ಕಡಪುಡುವೆ ಸತೀಶ್ ಅನ್ನ ಪನೊಂದುಲ್ಲೆರ್. ಸತೀಶ್ ಅನ್ನ ಸ್ಕ್ಯಾನರ್ ಕಡಪುಡುವೆರ್ಗೆ ಅಶೋಕ್ ಅನ್ನೆ ಕಾಸು ಪಾಡೋಡ್ಗೆ ಅವೆ ಇರೆಗ್ದ ಅದೇನು ಸವಿತಕ್ಕ ಏನೊಂದುಲ್ಲೆರ್. ಎಂಕ್ಲೆಗ್ ಮೀನುಂಡು ಬೊಕ್ಕ ಚಿಕನ್ಲ ಉಂಡು. ಹಾಯ್ ಸವಿತಕ್ಕ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಸವಿತಕ್ಕ ಹಾಯ್ ಪಂಡೆರ್ ಅಶೋಕ್ ಅನ್ನೆ. ದೆಂಬಂದ್ ರಜೆ ಮಲ್ತುಂಡ ಬಂಜಿಗ್ ದಾದ ತಿನ್ಪುನು ಬೊಕ ಅಶೋಕ್ ಅನ್ನ ಪನೊಂದುಲ್ಲೆರ್. ಅವ ಅಶೋಕ್ ಅನ್ನ ಅತ್ತಿಯೇ ಸತೀಶ್ ಅನ್ನ ಪ್ರಕಾಶ್ ಅನ್ನೆ ಬನ್ನಿ ದೊಂಬುಗು ರಜೆ ಮಲ್ತುಂಡು ಪ್ರಕಾಶ್ ಅನ್ನೆ ಅಶೋಕ್ ಅನ್ನೆ ಅತ್ತು. ವೈಫೈ ಪಾಡ್ಯಾರನ್ನ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ವೈಫೈ ದಾಗಲ್ ಬರ್ರಾನೆ ಬೈಜೇರಿ ಕೆಲವು ದಿನ ಅಂಡ್ ಬರ್ಪೆ ಅಂತೀರ ಬೈದ್ಜೀರ್. ಹಾಯ್ ಅನ್ನ ಪನೊಂದುಲ್ಲೆರ್ ಸವಿತಕ್ಕ. ಅಶೋಕ್ ಅನ್ನೆ ಹಾಯ್ ಪಂಡೆರತ್ತ ಆರ್ಲ ಹಾಯ್ ಪನೊಂದುಲ್ಲೆರ್. ಸೂಪರ್ ಕಜಿಪ್ಪು ಸವಿತಕ್ಕ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಅಂದಂದೆ ಸವಿತಕ್ಕ ನಾನ್ ವೆಜ್ ತಿನ್ಪುಜರತ್ತೆ ಯಾರು ವೆಜ್. ಅವು ಸಿಡಿ ಮೀನೆ ಜ್ಯೋತಿ ಅಕ್ಕ ಅವು ಎಂಚ ಕುರ್ಚಿಂದ್ಲ ಬನ್ಪೆರತೆ ಎಂಚಿನ ಪುದಾರ್ ಗೊತ್ತಾಪುಜಿ ಮಾರೆ ಒರಿ ಒಂಜೊಂಜಿ ಬನ್ಪೆರ್.
ಈ ನಂದೇ ಕಂಪಿಸಪ್ ಸಿಡಿ ಮೀನ ಕುರ್ಚಿಯ ಪಾಪ್ಲೆಟ್ ಬೇತೇನ ಪಂಡ ಕಾವಿ ಪಂಡ ಅಂಚೆಲ್ಲ ಪಾಪ್ಲೆಟ್ ಪನ್ಪೇರು ಮಾರ ಕೆಲವು ಅಂಚೆಲ್ಲ ಪನ್ಪೇರು ಅದಂದು ಗೊತ್ತಾಜ್ ಸುಬ್ರಹ್ಮಣ್ಯದಂಚಿ ಪಾಪ್ಲೆಟ್ ಪನ್ಪಂಗೆ ಇಂಚಿ ಕುರ್ಚಿ ಮೀನ್ಲ ಪನ್ಪೇರು ಸತೀಶ್ ಅನ್ನೆ ಪನಂದಿಲ್ಲ ಅಶೋಕನ್ನ ನಾಲ್ನೂದು ಕೊರ್ಲೆ ಅಶೋಕನ್ನ ಎನಡ ನೂದುಂಡು ಐನೂದು ಪಾಡ್ಗ ಪಿದ್ಮಿಗೆ ಒಂದೊಂದುಲೆ ಅಶೋಕ ನೀರೇ ಕೊರೊಡ್ಗೆ ನಾಲ್ನೂದು ಆಡ ನೂದುಂಡಿಗೆ ಅತೆ ಒಟ್ಟು ಐನೂದು ಪಿದ್ಮಿ ಪಾಡ್ಬವನೊಂದುಲ್ಲೇರು ಪ್ಯೂರ್ ವೆಜ್ ಸವಿತಕ್ಕ ಪನೊಂದುಲ್ಲೇರು ಅಶೋಕನ್ನೆ ಅಂದಿ ಅರೆಗೆ ವೆಜ್ ಜಾಸ್ತಿ ಅದು ಜಾಸ್ತಿ ಆದ ತಾರು ನಾನ್ ವೆಜ್ ತಿನ್ಪಿಜೇರು ಪ್ಯೂರ್ ವೆಜ್ ಬಲೆ ಬಲೆ ಒನಸ್ಗೆ ಅನ್ನ ಪನೊಂದುಲ್ಲೇರು ಸವಿತಕ್ಕ ಪೊಯ್ ಪೊಯ್ ಬಸಳೆ ಪದೆಂಗಿಗೆ ಅತ್ತೆ ಒನಸ್ಗೆ ಪೋಟ್ಗೆ ಸಾರಿ ಅಶೋಕನ್ನ ಯಾನ್ ಏರ್ ಕಮೆಂಟ್ ಮಲ್ತೀನಿ ಅಂದು ತೂತುಜಿ ಪನೊಂದುಲ್ಲೇರು ಐಜ ಪ್ರಕಾಶನೇ ಕಮೆಂಟ್ ಮಲ್ತೀನಿ ಸತೀಶನ ಇಪ್ಪಾಡು ದಾಯಿ ಸಾರಿ ಪಾಪ್ಲೆಟ್ ಅವು ಹತ್ತ ಅಣ್ಣ ಪನೊಂದುಲ್ಲೇರು ಅಂದೇ ಜ್ಯೋತಿ ಅಕ್ಕ ಓಕೆ ಓಕೆ ಪಾಪ್ಲೆಟ್ ಹತ್ತತಿ ಅಂಚನ್ ಚೇಂಜ್ ಮಲ್ಪುಡಿತ್ತೇವೇನು ಚಂಚನ ಅಂತ್ರಿ ಪಾಪ್ಲೆಟ್ ಅವೇ ಅಂಚಿನ ಮೀನಿಗೆ ಆತ ಪನ್ಪುನು ಎಂಚಿನ ಮೆಟ್ಟಿ ಪಂಡಲವೇ ಮೀನಂದು ಎಂಚಿನ ನಿಂಕ್ಲ ಗೊತ್ತುಜಿ ಅಶೋಕನ್ನೇ ಅವೇ ಪನೊಂದುಲ್ಲೇರು ಓ ಅಶೋಕನ್ನ ಪಾಪ್ಲೆಟ್ ಅವು ಸಿಡಿ ಮೀನಿಗೆ ಓ ಸಿಡಿ ಪ್ಲೇಯರ್ ಎಂಚಿನ ನಿಂಗೆ ಗೊತ್ತುಜಿ ನೆಗ್ದಿ ಬಂಡಲ ಅಂಚ ಅಂಚನ ಸಿಡಿ ಮೀನಾ ಮುಳ್ಳು ಜಾಸ್ತಿ ಮಾತ್ರ ಮೀನು ಓ ಕೆಲವು ಮೀನುಗೊಂಡ ಬೆತೆ ಬೆತೆ ಉರುಡು ಬೆತೆ ಬೆತೆ ಪುದಾರ ಇಪ್ಪುನು ಮಾರೆ ಎಂಚಿನ ನಿಂಗ್ಲೆಗ್ಲ ಗೊತ್ತಬ್ಜಿ ಇಂಚು ಕುರ್ಚಿನ್ಲ ಪನ್ಪೇರು ಪಾಪ್ಲೆಟ್ ಮೀನ್ಲ ಪನ್ಪೇರು ಓ ಸರೋಜಕ್ಕ ತೆಲ್ತೊಂದು ಬತ್ತೇರು ಆರು ಒಳಿತ್ತು ಬಲೆ ಬಲೆ ಸರೋಜಕ್ಕ ಲೈಕ್ ಸ್ವಾಗತ ಎಂಚೋಲರ್ ಸರೋಜಕ್ಕ ಒನಾಸಂಡೆ ದಾದ ಸ್ಪೆಷಲ್ ಲೈಕ್ ಕೊರ್ಚಿ ಎರಡು ಲೈಕ್ ಕೊರ್ಲೆ ಸರೋಜಕ್ಕ ಕೆವಿಗರ ನಿತ್ತೆರ ಅಂದಿ ಅಲ್ಲೈತೆ ತೆಲ್ಪೇರ ಆಮ್ಲೆಟ್ ಆದಿಪ್ಪು ಪನಂದುಲ್ಲೇರು ಸವಿತಕ್ಕ ಪಾಪ್ಲೆಟ್ ಆತ ಆಮ್ಲೆಟ್ ಆದಿಪ್ಪೊಡತೆ ಎಂಚಿನ ಗೊತ್ತುಜಿ ಮೀನ್ದಂಜಿ ಬುದರ್ ಚೇಂಜ್ ಸತೀಶನೇ ಪನಂದ್ರು ಇನಿ ಬಸಳೆ ಮಾಮಿಗ್ ಕೊರಿಯೆ ಪಸೊಂದು ಪೋದು ಕೈಪ್ ಮಲ್ತೆರು ಪನೊಂದುಲ್ಲೇರು ಅಂದೆ ಓ ಮಾಮಿಲ್ಲ ಕೊನ ರಥ ಸತೀಶನ ಬಸಳೆ ಬತ್ತೆ ಬತ್ತೆ ಅಶೋಕನ್ನೇ ತೆಲ್ತೊಂದುಲ್ಲೇರು ಸರೋಜಕ್ಕ ಯಾನ್ ಬಿಸಿ ಪನೊಂದುಲ್ಲೇರು ಅಂದೆ ಬಿಸಿ ಇತ್ತಾರೇರು ಓಕೆ ಓಕೆ ಬಿಸಿ ಇತ್ತಡ ಲೈವ್ಗೆ ಬತ್ತಾರತ ನಾಂಜಿ ಲೈಕ್ ಕೊರ್ಲೆ ಅವೇ ಸರೋಜಕ್ಕ ಅದೇ ಸನೆ ಪನೊಂದುಲ್ಲೇರು ಇರು ಏಪಲ ಬಿಸಿ ಎನ್ನ ಒಂಜಿ ನೆನಪು ಆಪುಜಿ ಅತೆ ಪನೊಂದುಲ್ಲೇರು ಅಂದೇ ಸರೋಜಕ್ಕ ಅಶೋಕನ್ ಸಾರಿ ಸತೀಶನ್ನೇ ಪನೊಂದುಲ್ಲೇರು ಇರು ಏಪಲ ಬಿಸಿ ಎನ್ನ ಒಂಜಿ ನೆನಪು ಆಪುಜಿ ಅತೆ ಪನೊಂದುಲ್ಲೇರು ಸತೀಶ್ ಅನ್ನಡ ಬಸಳೆ ಉಂಡೆ ಇಂದ ಅಶೋಕನ್ನ ಕೇನೊಂದುಲ್ಲೇರು ಅಂದಿ ಯಾರು ಬಸಳೆ ಗಮ್ಮತ್ ಮಲ್ದೇರು ಗಮ್ಮತ್ ಬಸಳೆ ನಡ್ತೇರು ಅಶೋಕನ್ನ ಬರ್ಸ ಕಡಪುಡ್ಜರನ್ನ ಉಂತೆ ಕಡಪಲೆ ಓ ಮುರಣ್ ಶನಿವಾರ ಕಡಪುಡ್ದೆ ಸವಿತಕ್ಕ ಇರ್ನ ಉರುಡು ಬೈಜ್ಜ ಮಾರೆ ಆತು ಬರ್ಸ ಕಡಪುಡ್ದೆ ಇವೇ ಗೊತ್ತೇ ಇಜ್ಜ ಅಂದ್ ಬರ್ಸ ವೈದಿನ ಎಂಕುಲು ಲೈಕ್ ಕೊರ್ಪ ಅನ್ನ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ ಓಕೆ ಓಕೆ ಲೈಕ್ ಕೊರ್ಜಾರ್ಡ ಕೊರ್ಲೆ ಬೇಗ ಬೇಗ ಸತೀಶ್ ಅನ್ನ ಎಂಚ ಉಲ್ಲಾರು ಅಶೋಕನ್ನಕ್ಕೆ ಏನೊಂದುಲ್ಲೇರು ಸತೀಶ್ ಅನ್ನ ಎಂಚ ಉಲ್ಲಾರು ಅಶೋಕನ್ನೇ ಕೇಂಡೇರು ಯಾನ್ ಟೂರುಗು ಪೋತೆ ಇಜ್ಜಾಂಡು ಓ ಒಂಚಿಪುರ ಟೂರುಗು ಪೋಯಾರು ಸರೋಜಕ್ಕ ಒಂಚಿಪುರ ಟೂರುಗು ಪೋಯಾರು ಎನಡ ಪೂರಲ ಉಂಡು ಪನಂದುಲ್ಲೇರು ಸತೀಶನ್ನೇ ಓಕೆ ಓಕೆ ಇಜ್ಜಿ ಅನ್ನ ಬರ್ಸ ಬೈದುಜ ಸವಿತಕ್ಕ ಸೊ ಇರೇ ನಾನು ಏಪ ಕಡ ಪುಣ್ಣಿ ಮರ ಬರ್ಸ ತುಕ ಎಲ್ಲ ಅರ್ಡಕ್ಕೆ ಎಂದು ಪನ್ಪೆ ಸವಿತಕ್ಕನ ಊರು ಒಲ್ಪ ಅಂದ ಅಶೋಕನ್ನಕ್ಕೆ ಏನೊಂದುಲ್ಲೇರು ಸವಿತಕ್ಕ ಇರ್ನ ಊರು ಒಲ್ಪ ಓ ಸತೀಶ್ ಅನ್ನ ಇರೇನ ನೆನ್ಪು ಉಂಡಪ್ಪ ಪನೊಂದುಲ್ಲೇರು ಸರೋಜಕ್ಕ ಸತೀಶ್ ಅನ್ನ ಇರ್ನ ನೆನ್ಪು ಉಂಡಪ್ಪ ಪನೊಂದುಲ್ಲೇರು ಸರೋಜಕ್ಕ ಯಾನ್ ಸೂಪರ್ ನಿಗ್ಲೇನ ದಯಟು ಪನೊಂದುಲ್ಲೇರು ಸತೀಶ್ ಅನ್ನೆ
ಅನ್ನ ಯಾನ್ ಬೊಕ್ಕ ಬರ್ಪೇವೆ ಪನೊಂದುಲ್ಲೆರ್ ಜ್ಯೋತಿ ಹೌದು. ಅಕ್ಕ. ಓಕೆ ಓಕೆ ಅಲ್ಪ ಬರ್ಸ ಬತ್ತುಂಡೆ ಅನ್ನ ಇನಿ ಬರ್ಸ ಬೈದ್ದಿಜಿ ಜ್ಯೋತಿ ಅಕ್ಕ ಕೋಡೆ ತೆಳಿಲ್ ಬೈದ್ಂಡು ಬರ್ಸ ಇಜ್ಜಿ ಶನಿವಾರ ಫುಲ್ ಬರ್ಸ ಬೈದ್ಂಡು. ಕಂಡವಟೆ ಬರ್ಸ ತೆಡಿಲು 7 ಟೆಂಪಲ್ಗ್ ಪೋಯ್ನಿ. ಓ ಒಡೆ ಪೂರ ಟೆಂಪಲ್ಗ್ ಪೋಯಾರ ಪನ್ಲೆ ಪಕ್ಕ ಪಕ್ಕ ಪನ್ಲೆ ಸರೋಜಕ್ಕ. ಎನ್ನ ಮದಿಮೆಗ್ ಒಂಜಿ ಪುರ್ಸೋತ್ತುಡು ಬಲೆ ಸರೋಜಕ್ಕ ಪನೊಂದುಲ್ಲೆರ್. ಸರೋಜಕ್ಕ ಸತೀಶನನ ಮದಿಮೆಗ್ ಒಂಜಿ ಪುರ್ಸೋತ್ತುಡು ಬರೊಡೆಗೇರ್. ಸವಿತಕ್ಕನ ಊರು ವೇಣೂರ್ಗೆ, ಅಶೋಕನ್ನ ಆರ್ನ ಊರು ವೇಣೂರ್ ಅವೆ. ಓಕೆ ಸತೀಶನ್ನ ಪನೊಂದುಲ್ಲೆರ್ ಅಶೋಕನ್ನೆ. ಗುಡ್ ನೈಟ್ ಎಲ್ಲತ್ತಿಗ ಬಾಯ್ ಪನೊಂದುಲ್ಲೆರ್ ಪ್ರಕಾಶನ್ನೆ. ಪ್ರಕಾಶನ್ನೆ ಕೆಪಿಗೋರ್ ಒಂದಿತ್ತೆರ ಅಂದ್ ಅರೆ ದೊಂಬು ಜೋರಿತ್ತು ನಂದಿನಿ. ಓಕೆ ಪ್ರಕಾಶ್ ಅಣ್ಣ ಐತು ಹೊರ್ತು ಲೈವ್ ಬದ್ ಸಪೋರ್ಟ್ ಮಾಡ್ತಾರ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್. ಗುಡ್ ನೈಟ್ ಬಾಯ್ ಎಲ್ಲೆ ಪಾತೆರ್ಗ ಎಲ್ಲೆ ಬಲ್ಲೆ ಲೈವ್ಗು ಅಂದೆ ಅಲ್ಪ ಬರ್ಸ ಬೈಜ ಸವಿತಕ್ಕ ಪನೊಂದುಲ್ಲೆರ್ ಅಶೋಕನ್ನೆ. ಸವಿತಕ್ಕ ನೋಡು ಬರ್ಸನೆ ಇಜ್ಜಿಗೆ. ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೆರ್. ಓಕೆ ಓಕೆ ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್. ಸವಿತಕ್ಕ ಇಜ್ಜಿ ಪನೊಂದುಲ್ಲೆರ್ ಬರ್ಸ ಬೈದಿಜಿಗೆ ಅತ್ತ. ರಡ್ಡ್ ಮುಜ್ಜಿ ನೋಟಿತ್ತು ಬರ್ಸ 7 ಜನ ಉಲ್ಲೇರ್ ಐಡ್ಡ್. ಅನಸೂಯ ಅಕ್ಕ ಬತ್ತೆರ್. ಹಾಯ್ ಅಕ್ಕ ಅಣ್ಣ. ಹಾಯ್ ಅನಸೂಯ ಅಕ್ಕ ಎಂಚೊಲ್ಲರು ಲೈವ್ಗ್ ಸ್ವಾಗತ ಎರೆಗ್. ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರಿಯಾವೆ. ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್. ಹಾಯ್ ಅನಸೂಯ ಅಕ್ಕ ಪನೊಂದುಲ್ಲೆರ್ ಅಶೋಕನ್ನೆ. ಜೋಕುಲು ಎಂಚೊಲ್ಲೆರ್. ಸರೋಜಕ್ಕ ಸತೀಶನ್ನೆ ಪನೊಂದುಲ್ಲೆರ್ ಇರೆಗ್ ಪುರ್ಸೋತ್ ಇಪ್ಪುನಗನೆ ಮದಿಮೆಗ್ ದಿನ ದೀಪೆರ್ ಗ್ಯಾರ್. ಅವೇ ಸರೋಜಕ್ಕ ಉಲ್ಲಾರ ಇರೆಗ್ ಪುರ್ಸೋತ್ ಇತ್ತುನಾನೆ ಮದಿಮೆಗ್ ದಿನ ದೀಪೆರ್ಗೆ ಸತೀಶನ್ನೆ ಪನೊಂದುಲ್ಲೆರ್. ಅಂದೇ ಸವಿತಕ್ಕ ಚೂರ್ಲ ಬರ್ಸ ಬೈಜೆ ಎಂದ ಅಶೋಕನ್ನೆ ಕೇನೊಂದುಲ್ಲೆರ್. ಚೂರ್ಲ ಬರ್ಸ ಬೈದ್ದಿಜಿಗೆ ಅಲ್ಪ. ಅನಸೂಯ ಅಕ್ಕ ಹಾಯ್ ಅಣ್ಣ ಪನೊಂದುಲ್ಲೆರ್. ಹಾಯ್ ಪಂಡೆರ ತೇರ್ ಅಶೋಕನ್ನೆ ಹಾಯ್ ಪಂಡೆರ. ಹಾಯ್ ಅನಸೂಯ ಅಕ್ಕ ಅಡ್ಡಬೂರಿ ಪನೊಂದುಲ್ಲೆರ್ ಸತೀಶನ್ನೆ. ಅನಸೂಯ ಅಕ್ಕ ಸತೀಶನ್ನೆ ಅಡ್ಡಬೂರಿಯರ್ಗೆ ಅವೆ ಲಕ್ಕರವನ್ಲೆ. ಗುಡ್ ನೈಟ್ ಆಲ್ ಪನೊಂದುಲ್ಲೆರ್ ಸವಿತಕ್ಕ. ಓಕೆ ಓಕೆ ಸವಿತಕ್ಕ ಐತು ಪೊರ್ತು ಲೈವ್ಗ್ ಬತ್ತಾರ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ಲ ಗುಡ್ ನೈಟ್. ಹೊಸನಗರ ಕೊಲ್ಲೂರು ಶೃಂಗೇರಿ ಸಿಗಂದೂರು. ಓ ಸುಮಾರು ದೂರ ಪೋಯಾರ ಅತೆ. ಸಿಗಂದೂರು ಪೂರ ಎಡ್ಡೆ ಪ್ಲೇಸ್ ಅತ್ತ. ಕೊಲ್ಲೂರು ಶೃಂಗೇರಿ ಸಿಗಂದೂರು. ಕೋಡೆ ಲೈವ್ ಮಲ್ತಿಜಾರೆ ಅಣ್ಣ. ಇಜ್ಜಿ ಅನಸೂಯ ಅಕ್ಕ ಕೋಡೆ ಮುರಣಿ ಲೈವ್ ಮಲ್ತಿಜಿ. ಬರ್ಸ ಬತ್ತುಂಡು ಬರ್ಸ ತೆಡಿಲ್ ಭಯಂಕರ ಬಾರಿ ಜೋರ್ ಇತ್ತು ಅಂಚ ಲೈವ್ ಮಲ್ತಿಜಿ. ಆರೊಂಜಿ ಬೋರ್ಡ್ ಎಂಕ್ಲೆಗ್ ಪೂರ ಪನೊಂದುಲ್ಲೆರ್ ಸತೀಶನ್ನೆ. ಸರೋಜಕ್ಕ ಆರು ಒಂಜಿ ಬೋರ್ಡು ಎಂಕ್ಲೆಗ್ ಪೂರ ಪನೊಂದುಲ್ಲೆರ್. ಅವೇ ಎನಡ ಕೇಂದು ದಿನ ಮದಿಮೆಗ್ ದೀವಾಡ್ ಪನೊಂದುಲ್ಲೆರ್. ಸತೀಶನ್ನ ಸರೋಜಕ್ಕಡ ದಿನ ಏಪ ಪುರ್ಸೋತುಂಡು ಕೇಂದು ಮದಿಮೆಗ್ ದಿನ ದೀವಡ್ಗೆ ಅಲೆ ಪನೊಂದುಲ್ಲೆರ್ ಸರೋಜಕ್ಕ. ರೋಷನ್ ಬ್ರದರ್ ನಮಸ್ತೆ ಲೈವ್ಗ್ ಸ್ವಾಗತ ರೋಷನ್ ಬ್ರದರ್. ರೋಷನ್ ಬ್ರದರ್ ಲೈಕ್ ಕೊರ್ಜಿ ಎರಡೊಂಜಿ ಲೈಕ್ ಕೊರ್ಲೆ. ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್. ಪೆರ್ಡೂರ್ ಬುಡಿಯಾರ್ ಸರೋಜಕ್ಕ ಪನೊಂದುಲ್ಲೆರ್. ಸರೋಜಕ್ಕ ಇರ್ ಪೆರ್ಡೂರ್ ಬೈಜಾರತೆ ಪೆರ್ಡೂರ್ ಬುಡಿಯಾರ್ ಪನೊಂದುಲ್ಲೆರ್ ಸತೀಶನ್ನೆ. ರೋಷನ್ ಹಾಯ್. ಓಕೆ ಸರೋಜಕ್ಕ ಪನೊಂದುಲ್ಲೆರ್ ಇರ್ಡ ಕೇಂದ್ರ ದಿನ ದೀಪೆರ್ಗೆ ಮದಿಮೆಗ್ ಅವೆ. ಓಕೆ ಪನೊಂದುಲ್ಲೆರ್. ಅಲೆ ಅಶೋಕನ್ನೆಲ್ಲ ಪನೊಂದುಲ್ಲೆರ್ ಸತೀಶನ್ನ ಮಾತೆರ್ಡ ಕೇಂದು ದೀಲೆ ಎಂಕ್ಲ ಬಿಸಿ ಉಪ್ಪುವ ಪನೊಂದುಲ್ಲೆರ್. ಇರು ಮಾತೆರ್ಡಕ್ಕೆ ಪೋಡ ಇದಾಯ್ ಪಂಡಾರ್ ಮಾತೆರ್ಡಲಕ್ಕೆ ನೋಡ ಆಪುಂಡು ಸತೀಶನ್ನ. ಅಲೆ ಅಶೋಕನ್ನೆಲ್ಲ ಪನೊಂದುಲ್ಲೆರ್ ಮಾತೆರ್ಡಲ ಕೇಂದು ದಿನದಿಲ್ಲೆ ಏರೆಗ್ ಏಪ ಆಪುಂಡು ಆನಿ ಮದಿಮೆ ಅಲ್ಲೆ. ಅವೇ ಸತೀಶನ್ನ ಮಾತೆರೆಗ್ಲ ಏಪ ಪುರ್ಸೋತುಂಡು ತೂವಡೀರ್. ಸಂಬಳ
ಅವು ಎಂಕಲ್ನ ಬಸ್ 50 ಜನ ಪೋಯ್ನಿ ಲೇಡೀಸ್. ಓ ಲೇಡೀಸ್ ಮಾತ್ರ ಪೋಯ್ನ್ಯಾ? ಲೇಡೀಸ್ ಮಾತ್ರ. ಓ ಅಂಚ. ಒನಸಾಂಡ್ ಕಜಿಪ್ಪು ಬೀಟ್ರೋಟು ಕಡ್ಲೆ ಬೊಕ್ಕ ಪತ್ಪೆ ಸೊಪ್ಪು ಜೋಕುಲು ಸೂಪರ್ ಉಲ್ಲೇರು. ಸತೀಶ್ ಅನ್ನ ಎಂಚ ಉಲ್ಲಾರು ನಾನು ಎಕ್ಕ ಪನಕೇನೊಂದುಲ್ಲೇರು. ಅಲ್ಲೇ ಸತೀಶ್ ಅಣ್ಣ ಎಂಚೊಲ್ಲರ್ಕೆ ಏನಂದಿಲ್ಲ. ಒನಸಾಂಡ್ಗೆ ಕಜಿಪ್ಪು ಬೀಟ್ರೋಟು ಕಡ್ಲೆ ಬೊಕ್ಕ ಪತ್ಪೆ ಸೊಪ್ಪುಗೆ ಜೋಕುಲು ಸೂಪರ್ ಉಲ್ಲೇರು. ಸತೀಶ್ ಅನ್ನ ಇರೆಂಚೊಲ್ಲಾರು ನಾನು ಎಕ್ಕಕ್ಕೆ ಎಂಡೇರು. ಕೆಲವೇರು ವೆಜ್ ಪೂರ ಉಪ್ಪೇರು ಸತೀಶ್ ಅನ್ನ ಪನಂದುಲ್ಲೇರು ಅಶೋಕ್ ಅನ್ನ ಅಂದ್ಯ ಕೆಲವು ವೆಜ್ ಇಪ್ಪೇರು ಕೆಲವು ನಾನ್ ವೆಜ್ ಇಪ್ಪೇರು ಅವಲಕ್ಕೇನೋರು ಸತೀಶ್ ಅನ್ನಿ ರವೆ ಓಕೆ ಪನೊಂದುಲ್ಲೇರು ಸತೀಶ್ ಅನ್ನಿ ಮಾತೆರೆಗೆ ಪುರ್ಸೋ ತುಂಡರೆ ಮದ್ಮೆನೆ ಆರಿಚನ್ ಅದೇ ಸತೀಶ್ ಅನ್ನ ಕೇನ್ಲಿಲ್ಲ ಲೈವ್ಗೆ ಬರ್ಪನಗಳ ಮಾತಾಡಲ್ಲ ಕೇನ್ಲೆ ಯಪ್ಪ ಒಂದು ಯಾನ್ ಸೂಪರ್ ಅನಸೂಯಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನಿ. ಐನ್ ಜನ ಉಳ್ಳೇ ರೈಡ್ ಸರೋಜಕ್ಕ ಪೋಯರ ಅಂದ್ ನಿಕ್ಲೆನ ವನಸಾಂಡೆ ದಾದೇ ಸ್ಪೆಷಲ್ ನಿಕ್ಲೆಗ್ ಅನುಸೂಯಕ್ಕ ಏನೊಂದುಲ್ಲೆ ನಿಕ್ಲೆಗ್ ಚಿಕನ್ ಉಂಡು ಮೀನುಂಡು ಎನ್ನ ವನಸ ಆತಿಚಿ ಬೊಕ್ಕ ಅರ್ಧ ಕೆಜಿ ಕೋರಿ ನೆನಪುಡು ಕನಲೆ ಮರ ಪೊಡ್ಚಿ ಪನೊಂದುಲ್ಲೆರ್ ಅಶೋಕನ್ನೆ ಪನೊಂದುಲ್ಲೆರ್ ಬೊಕ್ಕ ಅರ್ಧ ಕೆಜಿ ಕೋರಿ ನೆನಪುಡು ಕನಲೆ ಮರ ಪೊಡ್ಚಿ ಪನೊಂದುಲ್ಲೆರ್. ಸತೀಶ್ ಅನ್ನ ಅರ್ಧ ಕೆಜಿ ಕೋರಿ ಅವಡವೆ ಸರೋಜಕ್ಕಕ್ಕೆ ಏನೊಂದುಲ್ಲೆರ್ ದಾದಾ ಸ್ಪೆಷಲ್ ಮಂಗು ಒಂದು ಮೀನೆಲ್ಲ ಕೋರಿಲ್ಲ ಎಂಕ್ ಕೋರಿ ಪುಳಿ ಮುಂಚಿ ಪನೊಂದುಲ್ಲೆರ್ ಸರೋಜಕ್ಕ ಸೂಪರ್ ಕೋರಿ ಪುಳಿ ಮುಂಚಿ ಸೂಪರ್ ಸೂಪರ್. ಇತ್ತೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನ ಎನ್ನ ಪೊನ್ನಗ್ ಪುರ್ಸೋತ್ ಇತ್ತುಂಡಯ ಅವು ಮದಿಮೆಗ್ ಪನೊಂದುಲ್ಲೆರ್. ಓ ದೇವ್ರೇನೆ ಆರಿತ ಉಲ್ಟಾ ತಿರ್ಗೇರತ್ತ ಮಾರ್ರೆ ಮುಗ್ಗಿರ್ ಬಂದ್ ಬಾಕ್ಲಿ ಮಾತಿರಿ ಪುಸ್ತಕ ಸುಮ್ಮನೆ ಓ ಅಂಚಾನ ಅಂಚ ಆರ್ಲ ಪನ್ನಿ ಕರೆಕ್ಟವ ಆನ್ಸರ್ ಇದೀರೆ ಪುಸ್ತಕ ನಾರು ಪಾಪ ಎತ್ತನ ಸಮಯ ಕುಲ್ಲುನು ನಿಗಂಟ್ ಪಂತ ಮತ್ತೆ ಈತ ಸಮಯ ಕುಲ್ದೆ ನಾನು ಒಂತೆ ಸಮಯ ಕುಲ್ಲು ಅಲ್ಲೇ ಅದೇ ಸತೀಶ್ ಇಲ್ಲ ಅಡಿಗೆ ಅನ್ಪರ ಅಂಚ ಅರ್ಧ ಕೆಜಿ ಕೋರಿ 10 ತಾರಯ್ಯ ಪನೊಂದುಲ್ಲೆರ್ ಏನಕ್ಕಿ ಕಜಿಪ್ಪುಗ ಅರ್ಧ ಕೆಜಿ ಕೋರಿಗೆ 10 ತಾರಾಯಿ ಬೋಡ ತಾರಾಯಿಡೆ ಬೊಕ್ಕ ಕೋರಿ ಅರ್ಧ ಕೆಜಿ 10 ತಾರಾಯಿ ಬಣ್ಣಕ್ ಮಸ್ತ್ ಆಪುಂಡತ್ತ ಗಸಿ ಬಾಬಾ ಎಂಚೊಲ್ಲರ್ ಕೇನಂದುಲ್ಲೆರ್ ಅನುಸೂಯಕ್ಕ ಚೇಚೆ ಬಾಬಾ ಹುಷಾರುಲ್ಲೆ ಬಾಬಾ ಚೇಚೆ ನಂದು ಅಪಗ ಎಂಕುಲ್ ಬೊಡ್ಚ ಬರ್ಪುನು ಪನೊಂದುಲ್ಲೆರ್ ಸರೋಜಕ್ಕ. ಸತೀಶ್ ಅನ್ನ ಅಪಗ ಎಂಕುಲ್ ಬೊಡ್ಚ ಅಂದ್ ಪನೊಂದುಲ್ಲೆರ್ ಸರೋಜಕ್ಕ. ಅರ್ಧ ಕೆಜಿ ಕೋರಿಲಗೆ 10 ತಾರಾಯಿಗೆ ಅರ್ಧ ಕೆಜಿ ಕೋರಿಗೆ 10 ತಾರಾಯಿ ತಾರಾಯ ತೋಜು ಕಜಿಪುಡು ಕೋರಿ ತೋಜಂದಿ ಅದು ತಾರೆ ಪಂಡ ಐದು ಇಂಚ ಮಲ್ಪಗ ನಂದು 10 ಕೆಜಿ ಕೋರಿಗೆ ಅರ್ಧ ತಾರಾಯಿ ಯಾವಂದ ಅಶೋಕನ್ನ ಯಾನ್ ಬನ್ನಾಗ ತಾರಾಯಿ ರಡ್ಡೆ ಕನಾಪೆ ಅವೆ ಪನೊಂದುಲ್ಲೆರ್
ಬೊಕ್ಕಲ ಎಡ್ತಾರ ಯಾವಡತ್ತ ಸತೀಶ್ ಅಣ್ಣ ಅಶೋಕನೇ ರಡ್ಡು ತಾರಾಯ ಕನಾಪೇರಿಗೆ ಕಿಶೋರನ್ನೇ ಬತ್ತೇರು. ಹಾಯ್ ಕಿಶೋರನ್ನ ಎಂಚಲ್ಲರು ಲೈವ್ಗೆ ಸ್ವಾಗತ. ಕೋರಿದ ಕೊದ್ದೆಲ್ ಮೆನಿ ಮಲ್ಪೋರ ಪನಂದುಲೇರು ಕಿಶೋರನ್ನೇ ಅವು ಸತೀಶನ ಮದ್ಮೆಗೆ ಡಿಸೈಡ್ ಮನ್ಪುನಾಕ್ಲೆ ಇತ್ತೆ ಪೂರ ಪನೊಂದುಲ್ಲೇರು ಇತ್ತಿತ್ತು ಇಂಚಂಚ ಆವಡು ಒಂದು ಕೋರಿಡಿಯತ್ ಐಟಮ್ ಆವಡು ಅರ್ಧ ಕೆಜಿ ಕೋರಿಗೆ 10 ತಾರಾಯಿಗೆ ಅರ ಮದ್ಮೆಗೆ ಜೋಕ್ಲೆನ ಆಟ ತೂವರೆ ಬಲೆ ಲೈವ್ ಉಡಿತ್ತಿನ ಮಾತೆರ್ಲ ಅಂದ ಅನುಸೂಯ ಅಕ್ಕ ಪನೊಂದುಲ್ಲೇರು. ಓಕೆ ಪೊಯ್ ಅನಸೂಯ ಅಕ್ಕ ಪನೊಂದುಲ್ಲೇರು ಮಾತೆರ್ಲ ಏಪ್ರಿಲ್ ರಡ್ಡೆಕ್ ಜೋಕುಲ್ನ ಆಟ ತೂವರ ಬಲೆ ಪನೊಂದುಲ್ಲೇರು ಲೈವ್ ಉಡಿತ್ತಿನ ಮಾತೆರ್ಲ ಏಪ್ರಿಲ್ 2 ತಾರೀಕಿಗೆ ಜೋಕುಲ್ನ ಆಟ ಉಂಡುಗೆ ಅಂಚ ಬಲೆ ಪಂಡೇರು ಮಾತೆರೆಗ್ಲ ಮುಟ್ಟಂಡ ಗ್ಯಾರಂಟಿ ಹೋಗಿದ್ದು ದೂರ ಅಂಡತಿ ಅವ ಅನಸೂಯ ಅಕ್ಕ ಲೈವ್ ಮಲ್ಪೇರು. ಮುಳ್ಳ ಚೆಂಡೆಗೇನೊಂದುಂಡು ಬಾರಿ ಅವಿದ್ನೆ ಕಲ್ಪ್ ನಾವು ಚೆಂಡೆ ಕಲ್ಪನನ ಇಲ್ಲಿ ಮಿನಿ ಮುಟ್ಟ ಇತ್ತನ ಕೇಬಿ ಬಿಡ್ರ ಅಂದು ಒಲ್ಪ ಅಕ್ಕ ಆಟ ಅಂದ ಅಶೋಕ್ ಅನ್ನೆ ಪನೊಂದುಲ್ಲೇರು. ಅನಸೂಯ ಅಕ್ಕನ ಉರುಡಿ ಅರ್ನ ಜೋಕ್ಲೆಗ್ ಆಟ ಉಂಡುಗೆ ಅಂಚ ಪನ್ಯಾರ್ ಏಪ್ರಿಲ್ 2ಕ್ ಪಿದ್ಮಿದಾರ್ ಬತ್ತೇರು ಅಂಚ ಇತ್ತಿಜಿ ಯಾನ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದ ಕಾಸ್ ಕೊರಿಯಾರ 2,100 ರೂಪಾಯಿ ಕೊರಿಯಾರ ಅತೆ ಪಿದ್ಮಿದಾರೆ ಕೊರಿಯಾರು. ಸರೋಜಕ್ಕ ಎಂಚ ಉಲ್ಲಾರಂದ ಅನಸೂಯ ಅಕ್ಕ ಕೇನೊಂದುಲ್ಲೇರು. ಸರೋಜಕ್ಕ ಉಲ್ಲಾರ ಎಂಚ ಉಲ್ಲಾರಂದ ಅನಸೂಯ ಅಕ್ಕ ಕೇಂಡೇರು ಅಂದೆ ಆನಿ ಮಸ್ತ್ ಫಂಕ್ಷನ್ ಉಂಡತೆ ಪನೊಂದುಲ್ಲೇರು. ಓ 2 ತಾರೀಕಿಗೆ ಮಸ್ತ್ ಫಂಕ್ಷನ್ ಉಂಡತೆ ಪನೊಂದುಲ್ಲೇರು ಅಶೋಕ್ ಅನ್ನೆ ಲೈಕ್ ಕೊರಿಯೆ ಪನೊಂದುಲ್ಲೇರು. ಇತ್ತೆ ಕೊರ್ನೆಯ ಸರೋಜಕ್ಕ ಇರ್ ಲೈಕ್ ಅವರ ಕೆಪ್ಪು ಮುಪ್ಪಾಬ್ನತ ಅಂಚನೆಲ್ಲ ಕೊರ್ಪಿರಾರು ಬೇಗ ಬತ್ತೆರ್ಡಲ್ಲ ಲೈಕ್ ಒಂಜಿ ಲೇಟ್ ಕೊರ್ಪೇರು ನೋಟು ಕತ್ತಲೆಗೆ ಚೇಂಜ್ ಆಯ್ ಜತೆ ಸತೀಶ್ ಅಣ್ಣ ಅಂದ ಅಶೋಕ್ ಅನ್ನೆ ಪನೊಂದುಲ್ಲೇರು. ಅರೆ ಅವು ನೋಟು ಕೊಡ್ತೀರ ಮಾರ್ರೆ ನಮಸ್ತೆ ಅನಸೂಯ ಅಕ್ಕ ಪನೊಂದುಲ್ಲೇರು. ಸರೋಜ ಅಕ್ಕ ಸೂಪರ್ ಉಲ್ಲೆ ಪನೊಂದುಲ್ಲೇರು. ಅನಸೂಯ ಅಕ್ಕ ಇರೆಗ್ ನಮಸ್ತೆ ಪಂಡೇರು ಸೂಪರ್ ಉಲ್ಲೆ ಪಂಡೇರು. ಸರೋಜ ಅಕ್ಕ ಇರ್ ಕೇಂಡರತೆ ಎಂಚ ಉಲ್ಲಾರಂದು ಸೂಪರ್ ಉಲ್ಲೆ ಪನೊಂದುಲ್ಲೇರು. ಅಪಂಡ 2 ತಾರೀಕಿಗ್ ಎನ್ನ ಮದಿಮೆ ದೀಪುಜಿ ನಿಗ್ಲೆಗ್ ಪುರ್ಸೋತ್ ಇಜ್ಜತ ಪನೊಂದುಲ್ಲೇರು. ಮದಿಮೆ ಪಗೆಲ್ಡತೆ ಆಟ ರಾತ್ರಿ ಅತೆ ಸತೀಶ್ ಅಣ್ಣ ದೀವೊಲಿ ಅಂದ್ 2 ತಾರೀಕು ದೀಲೆ ಮದಿಮೆ ಪಂಡ ಬೊಕ್ಕ ಪೂರ ಬಯ್ಯಾಗ ಆಟೋ ಪಾರ ಆಪುಂಡು ಸತೀಶ್ ಅಣ್ಣ ಮದಿಮೆ ದಲ್ತೆ ಆಟೋಗ್ ಪೋಲಿ ಅತೆ 2 ತಾರೀಕಿಗೆ ದೀಲೆ ಫ್ರೀ ಇಪ್ಪೇರು 2 ತಾರೀಕಿಗೆ ಮದಿಮೆದ ಪೂರ ಆದ್ ಆಟೋ ಪೋಯಿ ನೂದು ಕೊರಿಯೆ ಪನೊಂದುಲ್ಲೇರು. ಓ ನೂದು ಕೊರಿ ಡೈಲಿ ಕೊರ್ಪರ ನೂದು ಸತೀಶ್ ಅಣ್ಣ ಡೈಲಿ ಅಣ್ಣ ಕೆಲ ಮಾಡಿತ್ತೆ ವನಸ್ ಮಲ್ತಾರೆ ಸರೋಜಕ್ಕ ಪನೊಂದುಲ್ಲೇರು. ಅನಸೂಯ ಅಕ್ಕ ಸರೋಜಕ್ಕ ವನಸ ಅಂಡೇರು ನಂದು ಅನಸೂಯ ಅಕ್ಕ ಕೇನೊಂದುಲ್ಲೇರು. ಆರ್ ಕೆಪ್ಪತ್
ಕೆಪ್ಪತ್ ಹರ್ ಸತೀಶ್ ಪನಂದುಲ್ಲೇರು ಸರೋಜಕ್ಕ ಪನಂದುಲ್ಲೇರು ಆರು ಕೆಪ್ಪತ್ ಹರ್ ಸತೀಶ್ ಪನಂದುಲ್ಲೇರು ಕೆಬ್ಬುರೆ ಸರಿ ಅಂಚೆ ಇಪ್ಪುಡಿಯ ಪಣ್ಣಿಪ್ಪುಡು ಒಂಚೂರು ಮಿಸ್ ಆಯ್ನ ಅನ್ನ ನೂದೆತ್ತ ರಡ್ಡು ನೋಟ್ ಪೋಯ್ ಜಾತೆ ಇಂದ ಅಶೋಕನ್ನಕ್ಕೆ ನಂದುಲ್ಲೇರು ಸತೀಶ್ ಅನ್ನ ನೂದೆತ್ತ ರಡ್ಡು ನೋಟ್ ಪೋಯ್ ಜಾತೆ ಕೊರ್ನಾಗ ಕತ್ತಾಲೆಗ್ ಒನ ಸಾಂಡಿಯೇ ಪನಂದುಲ್ಲೇರು ಸರೋಜಕ್ಕ 4 ದಿನ ಆತಿನಿ ಶುರು ಮಾಡ್ತದ್ದು 4 ದಿನ ಆಯ್ನಿ ಶುರು ಮಾಡ್ತದ್ದು ಅಂಚನೆ 400 ರೂಪಾಯಿ ಆಂಡತ್ತೆ ಡೈಲಿ 4 8 2,000 ರೂಪಾಯಿ ಆಂಡತ್ತೆ ಈ 2,000 ಪಾಡ್ನತ್ತ 2,000 ಆಂಡ್ 4 ದಿನ ಒಟ್ಟು 6 ಕೆಪ್ಪು ಇತ್ತೆ ಪನೊಂದುಲ್ಲೇರು ಸರೋಜಕ್ಕ ಏರ್ ಸತೀಶ್ ಅನ್ನೇನಾ ಪೊನ್ನು ಒಲ್ಪ ಉಂಡು ಸತೀಶ್ ಪನೊಂದುಲ್ಲೇರು ಸರೋಜಕ್ಕ ಪೊನ್ನು ಒಲ್ಪ ಉಂಡು ಒಂದು 1,000 ನೂದ ಆಂಡೆ 4 ದಿನ ಒಟ್ಟು 4 ದಿನ ಒಟ್ಟು ಅವಲಿ ಮಾರ್ರೆ ಜನ ಒಂದಿನ ಆಜಿನೂರ್ದು ಪಾಡ್ದಾರ ಬೊಕ್ಕ 500 ಪಾಡ್ದಾರತ್ತೆ ನಾಡೋಡು ಸರೋಜಕ್ಕ ಪನೊಂದುಲ್ಲೇರು ನನ ನಾಡ್ದು ಏಪ್ರಿಲ್ 2 ಕೋಡೆ ಮದಿಮೆ ಸತೀಶ್ ಅನ್ನ ಸರೋಜಕ್ಕನ ಊರು ಒಲ್ಪಕ್ಕ ಅನಸೂಯಕ್ಕ ಕೇನೊಂದುಲ್ಲೇರು ಸರೋಜಕ್ಕ ಈರ್ನ ಊರು ಒಲ್ಪ ಅನಸೂಯಕ್ಕ ಕೇನೊಂದುಲ್ಲೇರು ಎನ್ನ ವಾಮದ ಪದವು ಈರು ಒಲ್ಪ ಅಂದ್ಕೆ ಪನೊಂದುಲ್ಲೇರು ಸರೋಜಕ್ಕ ಅನಸೂಯ ಸರೋಜಕ್ಕನ ಊರು ವಾಮದ ಪದವು ಈರ್ನ ಊರು ಒಲ್ಪ ಅಂದ್ಕೇನೊಂದುಲ್ಲೇರು ಬೆರಿ ಪದವು ಬಾಯಾರ್ ಸರೋಜಕ್ಕ ಆರ್ನ ಊರು ಬೆರಿ ಪದವು ಬಾಯಾರ್ ಕೇರಳ ವಾಮದ ಪದವುಲ ಬೆರಿ ಪದವುಲ ಆರ್ನ ವಾಮದ ಪದವು ಅನಸೂಯಕ್ಕನ ಬೆರಿ ಪದವು ಬಾಯಾರ್ ಸತೀಶನ ಅಶೋಕನ್ನಕ್ಕೆ ಏನೊಂದುಲ್ಲೇರು ಸತೀಶನ್ನ ಅಕ್ಕನಾಗ್ಲೆಗ್ ಪೂರ ರೆಗ್ಲ ಸಾರಿ ಉಂಡೆ ಮದಿಮೆಗ್ ಸತೀಶನ್ನ ಅಕ್ಕನಾಗ್ಲೆಗ್ ಮಾತ್ರೆಗ್ಲ ಸಾರಿ ಉಂಡೆ ಮದಿಮೆಗ್ ಕೇನೊಂದುಲ್ಲೇರು ಕಿಶೋರನ್ನೇ ಚಿಪ್ಪರ್ ಬಾಯಾರ್ ಪನೊಂದುಲ್ಲೇರು ಬೆರಿ ಪದವು ಬಾಯಾರ್ಗೆ ಅಶೋಕನ್ನ ಕೇರಳನೇ ಬಾರಿ ದೂರ ಪನೊಂದುಲ್ಲೇರು ಸತೀಶನ್ನೇ ಕೇರಳ ದೂರ ಇಜ್ಜತೆ ಸತೀಶನ್ನ ಅಲ್ಪನೆತ್ತೆ ಕಿಶೋರನ್ನ ಒನಸಂಡೆ ದಾದೆ ಸ್ಪೆಷಲ್ ಇರೆಗ್ ಎಂಚೊಲ್ಲೇರು ಜೋಕುಲು ಕಿಶೋರನ್ನ ಲೈಕ್ ಕೊರ್ಜಿ ಎರಡೊಂಜಿ ಲೈಕ್ ಕೊರ್ಲೆ ಸತೀಶನ್ನನ ಕೇರಳ ಗಡಿ ಸತೀಶನ್ನ ಕೇರಳ ಗಡಿ ಪನೊಂದುಲ್ಲೇರು ಅನಸೂಯಕ್ಕ ಕೇರಳ ಗಡಿ ಉಲ್ಲೇರು ಕೇರಳ ಕರ್ನಾಟಕ ಅನಸೂಯಕ್ಕಗ್ ಓಟ್ ಉಂಡತೆ ಪನೊಂದುಲ್ಲೇರು ಓಟ್ ಉಂಡು ಅರೆಗ್ ಸತೀಶನ್ನೇ ಪನೊಂದುಲ್ಲೇರು ಮದಿಮೆ ಆಪುನೆ ಬಂಗಡ್ ಅಶೋಕನ್ನ ಈರು ಸಾರಿಗೆ ಪೋತಾರ್ ಅಶೋಕನ್ನ ತುಲೆ ಸತೀಶನ್ನೇ ಪನೊಂದುಲ್ಲೇರು ಮದಿಮೆ ಆಪುನೆ ಬಂಗಾಗ್ ಈರು ಸಾರಿಗೆ ಪೋತಾರ್ ಪನೊಂದುಲ್ಲೇರು ಓಟ್ ಏಪ್ರಿಲ್ 9 ಪನೊಂದುಲ್ಲೇರು ಅನಸೂಯಕ್ಕ ಓಟ್ ಉಂಡ ಏಪ್ರಿಲ್ 9ಗ ಅಂಚೆ ಆರ್ಕೆನ್ನೆ ಅಶೋಕನ್ನೇ ಅನಸೂಯಕ್ಕಗ್ ಓಟ್ ಉಂಡತೆ ಏಪ್ರಿಲ್ 9ಗೆ ಓಟ್ ಪಾಡ್ಲೆ ಅನಸೂಯಕ್ಕ ಪನೊಂದುಲ್ಲೇರು ಅಶೋಕನ್ನೇ ಯಾನ್ ಬರ್ಪೆ ಅನಸೂಯಕ್ಕ ಕೇರಳಗ್ ಪನೊಂದುಲ್ಲೇರು ಸತೀಶನ್ನೇ ಆರ್ ಕೇರಳ ಬರ್ಪೆರ್ಗೆ ಕಿಶೋರನ್ನೇ ಒಲ್ಪ ಗಡಿ ಅನಸೂಯಕ್ಕ ತಲಪಾಡಿಯ
ಹೊಸಂಗಡಿಯ ಮಂಜೇಶ್ವರನ ಒಲ್ಪೈಕೇನೊಂದುಲ್ಲೇರು ಕಿಶೋರನ್ನೇ ಎನ್ನಲ ಗಡಿಟೆ ಪನೊಂದುಲ್ಲೇರು ಕಿಶೋರನ್ನೇ ಒರ್ಂಬಾಗ್ ಇಜ್ಜಿ ಪನೊಂದುಲ್ಲೇರು ಸತೀಶನ್ನೇ ಓಕೆ ಬಲೆ ಅನ್ನ ಪನೊಂದುಲ್ಲೇರು ಅನುಸೂಯ ಅಕ್ಕ ಒರ್ಂಬಾಗ್ ಓಟ್ ಇಜ್ಜ ಪನೊಂದುಲ್ಲೇರು ಸತೀಶನ್ನೇ ಒರ್ಂಬಾಗ್ ಇಜ್ಜಿಗೆ ಅತ್ತ ಒರ್ಂಬಾಗ್ ಇಜ್ಜ ಸತೀಶ್ ಅಣ್ಣ ಉಂಡು ಸತೀಶ್ ಅಣ್ಣ ಕೇರಳಡ್ ಪೊನ್ನು ಇಜ್ಜಿ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಕೇರಳಡ್ ಪೊನ್ನು ಇಜ್ಜಿಗೆ ಅಶೋಕ್ ಅಣ್ಣ ಪನೊಂದುಲ್ಲೇರು ಒರ್ಂಬಾಗ್ ಮೆಹಂದಿ ದೀಪೆ ಮಾಲ್ ಸಿಕ್ಕುಜಿ ಅತ್ತ ಓ ಒರ್ಂಬಾಗ್ ಓಟುಂಡ ತಾನಿ ಮಾಲ್ ತಿಕ್ಕುಜಿ ತಾನಿ ಮೆಹಂದಿ ದೀಪಾರೇರು ದಿಲೆ ದಿಲೆ ಸತೀಶ್ ಅಣ್ಣ ದಿಲೆ ಅವೇ ಸರೋಜಕ್ಕ ಪನೊಂದುಲ್ಲೇರು ಸಾರಿ ಬೊಡ್ಚಿ ಮಾರ್ರೆ ಒರ ಅರೆ ಗೊಂಜಿ ಪೊನ್ನು ಬರಡ್ ಪನೊಂದುಲ್ಲೇರು ಸರೋಜಕ್ಕ ವಿಟ್ಲಾಡ್ದು ಇಂಚಿ ಪೆರುವಾಯಿ ಸೈಡ್ ಪನೊಂದುಲ್ಲೇರು ಅನಸೂಯ ಅಕ್ಕ ಪನೊಂದ ವಿಟ್ಲಾಡ್ದು ಇಂಚಿ ಪೆರುವಾಯಿ ಸೈಡ್ ಓ ಅಲ್ಪನೆ ಪನೊಂದುಲ್ಲೇರು ಕಿಶೋರನ್ನೇ ಸತೀಶ್ ಅಣ್ಣ ಕೇರಳಡ್ ಮೆಹಂದಿ ಸತೀಶ್ ಅಣ್ಣ ಪನೊಂದುಲ್ಲೇರು ಅಶೋಕನ್ನೇ ಅಂದು ಸರೋಜಕ್ಕ ಇರೆಗ್ ಮಾತ್ರ ಎನ್ನ ಬಂಗ ಅರ್ಥ ಆಪುನು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಸರೋಜಕ್ಕಗ ಮಾತ್ರ ಆಗಿ ಸತೀಶ್ ಅಣ್ಣನ ಬಂಗ ಅರ್ಥ ಆಪುನು ಅಂದು ಗೊತ್ತುಂಡೆ ಪನೊಂದುಲ್ಲೇರು ಅನುಸೂಯ ಅಕ್ಕ ಸರೋಜಕ್ಕ ಸೂಪರ್ ಬಂಡೆ ತುಲೆ ಅಶೋಕನ್ನೇ ಕಿಶೋರ್ ಅನ್ನಡಕೇನೆ ಅನುಸೂಯ ಅಕ್ಕ ಅಂದು ಗೊತ್ತುಂಡೆ ಎಂದು ಅವ್ವೇದೆ ಮೊಕ್ಲೆಗ್ ದಾನೆ ಪನೊಂದುಲ್ಲೇರು ಸರೋಜಕ್ಕ ಅಂದುದೆ ಮೊಕ್ಲೆಗ್ ದಾನೆ ಅತೆ ಮದಿಮೆ ಆಪಿನೇ ಬಂಗಾಡು ಮುಲ್ಪ ಜಾಗ ಉಂಡು ಎಂಕ್ ಜಾಲು ಮಲ್ಲ ಉಂಡು ಏತುಲ ನಲ್ಪೊಲಿ ಅಶೋಕನ್ನ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅರ್ಧ ಕೆಜಿ ಕೋರಿಡಿ ಏತು ನಲ್ಪೊಲಿ ಸತೀಶ್ ಅಣ್ಣ ಸತೀಶ್ ಅಣ್ಣ ಜಾಲ್ ಮಲ್ಲ ಉಂಡೆ ಅಂಡ ಅರ್ಧ ಕೆಜಿ ಕೋರಿಡಿ ಏತು ನಲ್ಪೊಲಿ ಬೊಕ ಇಪ್ಪುನು ಖಾಲಿ ತಾರ ಏತೆ ಬೊಕ ಒಡೆ ನಲ್ಪುನು ಇರೆಗೊಂಜಿ ಗೋವಾದ ಮಾಲ್ ಕನತ್ ದೀಪೆ ಪನೊಂದುಲ್ಲೇರು ಎರೆಗ ಅಶೋಕ್ ಅಣ್ಣಗ ಓ ಅಂಚನೆ ನಲಿಪೊಲಿ ಅರ್ಧ ಕೆಜಿ ಕೋರಿ ಇಲ್ಲ 10 ತಾರ ಇಲ್ಲ ಗೋವಾದ ಮಾಲ್ ಸತೀಶ್ ಅಣ್ಣ ನಲಿಪೊಲಿಯ ಇರ್ನ ಗೊಂಕುದ ಮಾಲ್ಡ್ ಇಜ್ಜಿ ಅಶೋಕ ನಾವಂದ್ಲೆ ಅರ್ಧ ಕೆಜಿ ಕೋರಿ 10 ತಾರೈ ಗೊಂಕುದ ಅನಸೂಯ ಅಕ್ಕ ಪನೊಂದುಲ್ಲೇರು ಅರ್ಧ ಕೆಜಿ ಕೋರಿ ಕಜಿಪು ತಿಂದಿನಗಳು ನಲಿಪೆರು ಅಂದಿ ಅರ್ಧ ಕೆಜಿ ಕೋರಿಗಳು ಅರ್ಧ ಕೆಜಿ ಏರು ಒರಿಯೇರ್ಲ ತಿನ್ನೋಡತ್ತೆ ಅರ್ಧ ಕೆಜಿ ಕೋರಿಗೆ 10 ತಾರಾಯಿಗೆ ಐಕ್ ಜಾಲ್ ಪೊಡಿ ಮಲ್ಪೊಡು ಅಶೋಕ್ ಅಣ್ಣ ಈರ್ಲ ಅನ್ನೆಲ ಪನೊಂದುಲ್ಲೇರು ಜಾಲ್ ಪೊಡಿ ಮಲ್ಪೊಡು ಅಂಡ ಪಿಕ್ಕಾಸುಲ ಕೊಟ್ಟುಲ ಕನೋಡತ್ತೆ ಗರ್ಪರ ಅರ್ಧ ಕೆಜಿದ ಚಟ್ನಿ ಮಲ್ಪಡಾರ್ ಪನೊಂದುಲ್ಲೇರು ಸರೋಜಕ್ಕ ಅರ್ಧ ಕೆಜಿ ಕೊರಿದ ಚಟ್ನಿ ಅವು ಅಂಡ ಎಡ್ಡ ವಿಷಯ ಜಾಲ್ ಪೊಡಿ ಮಲ್ಪೊಡ್ಗೆ ಅಶೋಕ್ ಅನ್ನೆಲ್ಲ ಯಾನ್ಲಾಗೆ ಉಪ್ಪಡ್ ಪಾಡ್ಲೆಕ ಕೋರಿ ಪಾಡಿನಿ ಏರ್ ಸತೀಶ್ ಅಣ್ಣ ಪನೊಂದುಲ್ಲೇರು ಅವು ಜನ ಎಪ್ಪಡಾರ್ನ ಜನ ಮಲ್ಪೆರಿಯೆ ಕೋರಿ ಬಲಸರ
ಅರ್ಧ ಕೆಜಿ ಒಂತೆ ಒರಿಯೋಡು ಕಾಂಡೆಗ್ ದೋಸೆಗ್ ಪನೊಂದುಲ್ಲೆರ್ ಸತೀಶ್ ಅರ್ಧ ಕೆಜಿ ಇಡ್ಲ ಒರಿಯೋರ ಕಾಂಡೆಗ್ ದೋಸೆ ತಿನ್ನರ ಓ ದೇರೆನೆ ಅಂದಿಯೇ ಸರೋಜಕ್ಕ ಪನೊಂದುಲ್ಲೆರ್ ಅಶೋಕನ್ನೆ ಅಂದ ಅನಸೂಯಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅರ್ಧ ಕೆಜಿ ಇಡ್ಲ ಒಂತೆ ಒರಿಯೋಡಿಗೆ ಕಾಂಡೆಗ್ ದೋಸೆಗ್ ಅಂಚತ್ತಿ ತೂಪಿನಿ ದೀಪ್ ನೀರಿಟ್ಟು ತೂಪುನ್ ದೀಪ್ನು ತಿನ್ನರಿಚ್ಚಿ ಅಂಚನೆ ಮಲ್ಪಡಾತ್ರಿ ಅವಂಡ ಅತಿ ಏರ್ಲ ಪೋಪುಜೆರ್ ಅಂದ್ ಮದಿಮೆಗ್ ಮಾತ್ರ ಇಂಚ ಪಂಡೆರ್ಡ್ ಏರ್ ಪೋವೆರ್ ಕುಕ್ಕೂರು ಒಂದುಂಡು. ಗುಡ್ ನೈಟ್ ಲೈವ್ಡು ಇತ್ತಿನಕ್ಲೆಗ್ ಪೂರೆಗ್ಲ ಎಲ್ಲೆ ತಿಕ್ಕಗ ಪನೊಂದುಲ್ಲೆರ್ ಅನಸೂಯಕ್ಕ ಓಕೆ ಓಕೆ ಅನಸೂಯಕ್ಕ ಇರೆಗ್ಲ ಗುಡ್ ನೈಟ್ ಈಗ್ಲಿನ್ ಟೈಮ್ ಈತ್ ಕೊಟ್ಟು ಪೊರ್ತು ಲೈವ್ಗ್ ಬರ್ತಾರ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ಲ ಗುಡ್ ನೈಟ್ ಎಲ್ಲೆ ಬಲೆ ಟೈಮ್ ಇತ್ತುಂಡ ಕಾಂಡೆ ಒಂತೆ ತಾರಾಯಿ ಪಾಡ್ಗ ಸತೀಶ್ ಅನ್ನೆ ಕಾಂಡೆದಾಯಿ ಬಯ್ಯಾಡೆ ಪಾಡ್ ಬತ್ತೆ ಪತ್ತು ತಾರಾಯಿ ಮಗ ಕೂಡ ಕಾಂಡೆದಾಯಿ ಪೂರ ಬರೋಡೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಓಕೆ ಓಕೆ ಬರ್ಕ ತಾರಾಯಿ ಎಂಕ್ಲೆ ಕೊನಪ್ಪವೆ ಗುಡ್ ನೈಟ್ ಅನಸೂಯಕ್ಕ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ ಗುಡ್ ನೈಟ್ ಅನಸೂಯಕ್ಕ ಅಂದ್ ಸತೀಶ್ ಅನ್ನೆಲ ಪಂಡೆರ್ 1/4 kg ರಾತ್ರೆ 1/4 kg ಕಾಂಡೆಗ್ ಇಪ್ಪಡ್ ಪನೊಂದುಲ್ಲೆರ್ ಸರೋಜಕ್ಕ ಓ ಅವು ಎಡ್ಡೆ ವಿಷಯನೆ ಸತೀಶ್ ಅತ್ತುಲೆ 1/4 kg ರಾತ್ರೆಡ್ 1/4 kg ಕಾಂಡೆಗ್ ಇಪ್ಪಡ್ ಪನೊಂದುಲ್ಲೆರ್ ಅರ್ಧ kg ಕೋರಿ ಕಜಿಪ್ಪು ಎದುರು ಪಾತ್ರೆಡ್ ದೀದ್ ತೂಲಿ ತಿನ್ನಂಡ ಕೈ ಮುಗ್ಗಿಂಡಾಂಡ್ ಪನೊಂದುಲ್ಲೆರ್ ಅನಸೂಯಕ್ಕ ಅಂದಂದ್ ಅರ್ಧ kg ಕೋರಿ ಪಾತ್ರೆಡ್ ಎದುರು ದೀದ್ ಕೈ ಮುಗ್ಗಿಂಡಾಂಡ್ ಸರೋಜಕ್ಕ ಗುಡ್ ನೈಟ್ ಆವಂದ ಪನೊಂದುಲ್ಲೆರ್ ಆವು ಸರೋಜಕ್ಕ ಗುಡ್ ನೈಟ್ ಆವು ಬಲಸರೆಗ್ ಪೂರ ಅಕ್ಕನಗುಲು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಬಲಸರೆಗ್ ಪೂರ ಅಕ್ಕನಗ್ಲೆಗೆ ಓಕೆ ಗುಡ್ ನೈಟ್ ಅನ್ನ ಪನೊಂದುಲ್ಲೆರ್ ಅನಸೂಯಕ್ಕ ಓಕೆ ಓಕೆ ಅಕ್ಕ ಗುಡ್ ನೈಟ್ ದಯಾನಂದ್ ಬ್ರದರ್ ಬತ್ರ ಹಾಯ್ ದಯಾನಂದ್ ಅನ್ನ ಎಂಚೆಲ್ಲರು ಲೈವ್ಗ್ ಸ್ವಾಗತ ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ ದಯಾನಂದ್ ಅನ್ನ ಡಬಲ್ ಟ್ಯಾಪ್ ಮಲ್ಪಿ ಲೈಕ್ ಬೂತ್ನು ಸತೀಶ್ ಅನ್ನೆ ಪನೊಂದುಲ್ಲೆರ್ ಎಡ್ಡೆ ಐಡಿಯಾ ಕೊರಿಯರ್ ಪನೊಂದುಲ್ಲೆರ್ 1/4 kg ರಾತ್ರೆಗ್ 1/4 kg ಬೊಲ್ಪು ಕಾಂಡೆಗ್ ಇಜ್ಜಿನ ಅಂಚ ಬೊಡ್ಚಿ ಎಡ್ಡೆ ಐಡಿಯಾ ಕೊರಿಯರ್ ಸತೀಶ್ ಅನ್ನ ತುಲೆ ಅಂಚತ್ತಿಯೇ ನಡುಟ್ ದೀದ್ ದಯಾನಂದ್ ಅನ್ನೆ ಆಂಡ್ ಪನೊಂದುಲ್ಲೆರ್ ಆಂಡೆ ದಾದಾ ಸ್ಪೆಷಲ್ ದಯಾನಂದ್ ಅನ್ನ ಲೈಕ್ ಕೊರಿಯರೆ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ ಅವೆ ಅತ್ತಿಗೆಲ ಪಾತೆರೊಂದು ಉಲ್ಲೆರ್ ಪನೊಂದುಲ್ಲೆರ್ ದಯಾನಂದ್ ಅನ್ನೆ ಅಂದ್ ಕೋರಿ ಕಜಿಪ್ಪು ಪನೊಂದುಲ್ಲೆರ್ ದಯಾನಂದ್ ಅನ್ನೆ ಅಂದೆ ಕೋರಿ ಕಜಿಪ್ಪೆರೆಗ್ ಓಕೆ ಓಕೆ ಸರೋಜಕ್ಕ ಗುಡ್ ನೈಟ್ ಮಾತಾ ಅನ್ನ ಪನೊಂದುಲ್ಲೆರ್ ಗುಡ್ ನೈಟ್ ಸರೋಜಕ್ಕ ಬಾಯ್ ಗುಡ್ ನೈಟ್ ಎಲ್ಲೆ ಬಲೆ ಸತೀಶ್ ಅನ್ನ ಅಕ್ಕನಗ್ಲು ಏರ್ಲ ತಿಕ್ಕೆಯರ್ ಅಕುಲು ಪೂರ ಬಿಸಿ ಉಪ್ಪೇರ್ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ ಓ ಬಲಸರ ಏರ್ಲ ತಿಕ್ಕೆಯರ್ಗೆ ಸತೀಶ್ ಅನ್ನ ಅಕ್ಕನಗ್ಲು ಪೂರ ಬಿಸಿ ಇಪ್ಪೆರ್ಗೆ ಅನ್ನನಗ್ಲ್ ಮಾಲ್ ಪರ್ದು ಬಲಸುಂಡ ಬೇಗ ಖಾಲಿ ಆವು ಕೋರಿ ಓ ಅಂಚ ಅಕ್ಕನಗ್ಲ್ ಬಲಸಡತೆ ಅಂದ್ ಅನ್ನನಗ್ಲ್ ಮಾಲ್ ಪರ್ದು ಬಲಸುಂಡ ಕೋರಿ ಬೇಗ ಖಾಲಿ ಆವ ಪಂದ್ ಅಕ್ಕನಗ್ಲೆ ಬಲಸೊಡು ಪನ್ಪನಿ ರತೆ ಓಕೆ ಓಕೆ ಗುಡ್ ನೈಟ್ ಸರೋಜಕ್ಕ ಅಂದ್ ಅಶೋಕ್ ಅನ್ನೆಲ ಪಂಡೆರ್ ಕುಡ್ಲಾಡ್ ಉಲ್ಲೆ ಪನೊಂದುಲ್ಲೆರ್ ದಯಾನಂದ್ ಅನ್ನೆ ಕುಡ್ಲಾಡ್ ಉಲ್ಲರೆ ಓಕೆ ಓಕೆ ಅನ್ನ ನಂದಲಿಕೆದ ಸಿರಿ ಜಾತ್ರೆ ಏಪ ಅವು ಮೇಟ ಅಂದ್ ಮೇ ಎಪ್ಪೊಡು ಮೇ ಏಪ್ರಿಲ್ ಡ ಮೇಟ ಉಂದೆ ಏಪ್ರಿಲ್ ಮೇ ಮೇ ಒಂಜ ಏಪ್ರಿಲ್ ಇಜ್ಜಿಂಡ ಮೇಟ್ ಮೇ ಅತೆ ಕರೆಕ್ಟ್ ನೆನಪಿಜ್ಜಿ ಅದೇ ಇಮಾನ ದಯಾನಂದ್ ಅನ್ನ ಪೋಂದುಂಡು ಒಂಜ ಏಪ್ರಿಲ್ ಒಂಜ ಮೇಟ್ ಬೇನೆ ಪಾಡ್ದುಜೆರ್ ಅನ್ನದೆ ಪಾಡ್ದುಜೆರ್ ಸರೋಜಕ್ಕ ಗುಡ್ ನೈಟ್ ಅಶೋಕ್ ಅನ್ನ ಪನೊಂದುಲ್ಲೆರ್ ಗುಡ್ ನೈಟ್ ಸರೋಜಕ್ಕ ಅಂದ್ ಸತೀಶ್ ಅನ್ನೆಲ ಪಂಡೆರ್ ಇಮಾನ ಪೋಂದುಂಡು ದಯಾನಂದ್ ಅನ್ನ ಲೈಕ್ ಕೊರಿಯರೆ ಎಂಕ ಏಪ್ರಿಲ್ ಜಿಂಡ ಮೇ ನಂದಲಿಕೆ ಸಿರಿ ಜಾತ್ರೆ ಕರೆಕ್ಟ್ ತುಜ್ಜಿ ಪಂದ್
ಸುರೇಂದ್ರಣ್ಣ ನಂದಲಿಕೆ ನಿಗ್ಲೆ ಕೈತಲೆ ಓ ಒಂದು ಕೈತಲೆ ಭಾರಿ ದೂರ ಅಪ್ಪುಜಿ ಅಶೋಕಣ್ಣ ಒಂಜಿ 20 ಕಿಲೋಮೀಟರ್ ಆವತ್ತೆ ಇರುವ ಇರುವ ಅವತ್ತೋಜುಂಟು ಇರುವ 25 ತೊಲ ಇಪ್ಪೋಡು ಅನ್ನ ಅತ್ತಿಗೆ ಕಜಿಪು ದಾದ ಮಲ್ದೇರು ಕಜಿಪು ಚಿಕನ್ಲ ಮೀನ್ಲ ಚಿಕನ್ ಉಂಡು ಮೀನುಂಡು ಹಿರಿಯಡ್ಕದ 1-2ಗೂ ಒಂದು ಸಿರಿ ಜಾತ್ರೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ఇప్పుడు 26 ಸ್ಟಾರ್ಟ್ ಆಪ್ ವಾ ಯಾನ್ ಬರೋಲಿಯ ಪನೊಂದುಲ್ಲೇರು ದಯಾನಂದನ್ನೆ ಬಲೆ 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 ವನಸುಗು ಮೀನಾವ ಇರೆಗು ಕೋರಿಯಾವ ಓವು ಲಾವು ಮೀನು ಲಾವು ಕೋರಿ ಲಾವತೆ ಹಿರಿಯಡ್ಕ ಬಲೆ ಪೂರ ಚಿಕ್ಕುಗ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಓಕೆ ಓಕೆ ಸತೀಶ್ ಅಣ್ಣ ಹಿರಿಯಡ್ಕೆಗ್ ಬರ್ಪ ಇಲ್ಲ ಬರ್ಪ ಬಲ್ಲೆ ಕೈಲಾಗ್ಲ ಬರ್ಪ ಇರ್ನ ಅನ್ನ ಕೋರಿಯಾವು ಮೀನ್ಲ ಬೋಡು ಪನೊಂದುಲ್ಲೇರು ದಯಾನಂದನ್ನೆ ಅಂದೆ ಓಕೆ ಕೋರಿ ಲಾವು ಮೀನ್ ಲಾವತೆ ರಡ್ಲ ಬೋಡತೆ ಇರೆಗ್ ಓಕೆ ಓಕೆ ರಡ್ಲುಂಡು ಬಲೆ ಬಲೆ ರಡ್ಲ ಉಂಡು ಬಲೆ ಇಲ್ಲಾಗ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಬರ್ಕ ಬರ್ಕ ಸತೀಶ್ ಅಣ್ಣ ಬಂಡೆ ಬರ್ತೀವಿ ಬಿತ್ತು ಬಲೆ ಬಂಡೆ ಇದನ್ನ ಪೋಪು ಜನ್ ಗೊತ್ತುಂಡ ಐಕ್ ಬಲೆ ವನ್ಯಾರು ಗ್ಯಾರಂಟಿ ಬರ್ಪಂದೆ ವಂಡ ಬುರ್ಚಿ ಅನ್ಪೇರು ಎಲ್ಲ ಜಾಲ್ಡಿಪ್ಪ ಕಾಂಡಿತುಲೆ ಬಲ ಬಂದ್ರತ ಈರ್ನ ಇಲ್ಲು ಅಲ್ಪ ಎನ್ನ ಇಲ್ಲ ಕಾರ್ಲಾಡ್ ದಯಾನಂದನ್ನ ಸತೀಶ್ ಅಣ್ಣ ಯಾನ್ಲ ಬರ್ಪೆ ಅರ್ಧ kg ಕೋರಿ ತಿನ್ಯಾರೆ ಪನೊಂದುಲ್ಲೇರು ಅಶೋಕನ್ನೆಲ್ಲ ಬರ್ಪೆರಿಗೆ ಸತೀಶ್ ಅಣ್ಣ ಅರ್ಧ kg ಕೋರಿ ತಿನ್ಯಾರ ಪಾಪದಾಗಲ ಇಲ್ಲು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಎಂಕಲ್ ಮಾತಾಡ್ಲ ಪಾಪದಾಗ್ಲಿ ಸತೀಶ್ ಅಣ್ಣ ಮಲ್ಲಾಗ್ಲಿ ಜೋಡ್ದಾಗ್ಲಿ ಏರ್ಲ ಇಜ್ಜೇರು ಪೂರಾ ಪಾಪದಾಗ್ಲಿ ಅನ್ನ ಪನೊಂದುಲ್ಲೇರು ದಯಾನಂದನ್ನೆ ಎನ್ನ ಕೊಂಡಾಡೀಡು ಗುಡ್ಡೆ ಅಂಗಡಿಡು ಓ ಇರ್ನ ಕೊಂಡಾಡ್ಯಾ ಕೊಂಡಾಡಿ ಗುಡ್ಡೆ ಅಂಗಡಿ ಓಕೆ ಓಕೆ ಕೊಂಡಾಡಿ ಪುದರ್ಕೆ ಎಂದೆ ಸ್ವಲ್ಪ ನೆನೆಪರೊಂದಿಜ್ಜಿ ಸರಿ ಬಲೆ ಅಶೋಕನ್ನ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಹಾ ಪನೊಂದುಲ್ಲೇರು ದಯಾನಂದನ್ನೆ ಎಲ್ಲ ತಾರಾಯಿ ಕೊಯ್ಯರೆಗ್ ಬರ್ಪೆ ಪಂತೇರು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಎಲ್ಲ ತಾರಾಯಿ ಕೊಯ್ಯರ ಬರ್ಪೇರ ಏರ್ ಬರ್ಪೇರು ತಾರಾಯಿ ಕೊಯ್ಯರ ಸತೀಶ್ ಅಣ್ಣ ಬರ್ಕ ಪನೊಂದುಲ್ಲೇರು ಅಶೋಕನ್ನೆ ಹಿರಿಯಡ್ಕದಲ್ಪ ಓ ಹಿರಿಯಡ್ಕದಲ್ಪ ಕೊಂಡಾಡಿ ಅತೆ ಓಕೆ ಓಕೆ ಸತೀಶ್ ಅಣ್ಣ ಗೊತ್ತುಂಡು ಸತೀಶ್ ಅಣ್ಣನ ಊರ್ದ ಬರಿಟತೆ ಹಿರಿಯಡ್ಕ ಕೊಂಡಾಡಿ ಓಕೆ ಓಕೆ ಅವೇ ಕೊಂಡಾಡಿ ಅನ್ ಪುದರ್ಕೆ ಎಂದೆ ಕೊಂಡಾಡಿ ಗುಡ್ಡೆ ಅಂಗಡಿ ಒಂಜಿ ಮರಕ್ಕೆ 120 ಮಾರ್ರೆ ಪನೊಂದುಲ್ಲೇರು ಅಂದೆ ಸತೀಶ್ ಅಣ್ಣ ಒಂಜಿ ತಾರೆಗ್ ಪೋಯಿನೇಕ 120 ಓ 60 ಇತ್ತುನು ಮಾರ್ರೆ ಇಂಚಿ ಪೂರ ₹80 ಉಂಡು ಅಷ್ಪೈಜಿಂದ ಎಲ್ಪ ಆತೆ ಅವಳು 120 ಅಪಗಂಡ ಕೋರಿಡು ತಾರಾಯಿ ಉಪ್ಪಂದು ಕೋರಿ ಬಲಿತೊಂದು ಉಪ್ಪು ಪನೊಂದುಲ್ಲೇರು ಅಶೋಕನ್ನೆ ಒಂದು ಆತ್ ರೇಟ್ ಕೊಂಡು ಬೊಕ್ಕ ಕುಡಿಗ್ರಾಮ ಕುದಿಗ್ರಾಮ ದಾದಿ ಸತೀಶ್ ನಾವು ಅನ್ನ ಹಿರಿಯಡ್ಕ ಸಿರಿ ಜಾತ್ರೆಗ್ ಬಲೆ 2 ತಾರೀಕು ದಾನಿ ಪನೊಂದುಲ್ಲೇರು ದಯಾನಂದನ್ನೆಲ
ಓಕೆ ಓಕೆ ಬರ್ಕ ಅಲ್ಪ ತಿಕ್ಕಗ ಪನೊಂದುಲ್ಲೆರ್ ಓಕೆ ಓಕೆ ದಯಾನಂದನ್ನ ಬರ್ಕ ಬರ್ಕ ಓಕೆ ನನ್ನ ಯಾಲ ಲೈವ್ ಎಂಡ್ ಮಲ್ಪುನು ಎಲ್ಲೆ ಪಾತೆರ್ಗ ಬಾಯ್ ಗುಡ್ ನೈಟ್ ಅತ್ರೆಗ್ಲ ಬಾಯ್ ಎಲ್ಲ ತಿಕ್ಕಗ ಸತೀಶ್ ಅಣ್ಣ ವನ ಸಾಂಡೆ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ ಕೊಂಡಾಡಿ ಕುದಿಗ್ರಾಮ ಪನ್ನಿ ಓ ಕೊಂಡಾಡಿ ಕುದಿಗ್ರಾಮ ಪಂಡರ ಸತೀಶ್ ಅಣ್ಣ ಓಕೆ ಓಕೆ ಹಿರಿಯಡ್ಕಾಗ್ ಗ್ರಾಮ ಆರು ಪನ್ನಿನಿ ಕುಡಿಗ್ರಾಮ ಪನ್ನಿ ಕುಡಿಗ್ರಾಮ ಓಕೆ ಓಕೆ ವನಸ ಆತುಜಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಓಕೆ ನಾನು ಯಾಲ ಲೈವ್ ಎಂಡ್ ಮಲ್ಪೆ ಬಾಯ್ ಮಾತೆರೆಗ್ಲ ಗುಡ್ ಈತ್ ಪೊರ್ತು ನೈಟ್ ಬತ್ತದ ಲೈವ್ ಬತ್ತದ ಮಸ್ತ್ ಸಪೋರ್ಟ್ ಮಲ್ತಾರ್ ಮಸ್ತ್ ಟ್ಯಾಂಕ್ಸ್ ಮಾತೆರೆಗ್ಲ ಬಾಯ್ ಬಾಯ್ ಗುಡ್ ನೈಟ್ ಆಲ್ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ ಓಕೆ ಅಶೋಕ್ ಅಣ್ಣ ಸತೀಶ್ ಅಣ್ಣ ಬಾಯ್ ದಯಾನಂದ್ ಅಣ್ಣ ಬಾಯ್ ಮಾತೆರೆಗ್ಲ ಇಂಚನೆ ಸಪೋರ್ಟ್ ಏಪಲ ನಿಕಲ್ನ ಎಲ್ಲ ತಿಕ್ಕಗ ಓಕೆ ಬಾಯ್ ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ದಯಾನಂದ್ ಅನ್ನೆ ಹಾಯ್ ಅತ್ತಿಗೆ ಹಾಯ್ ಪನೊಂದುಲ್ಲೆರ್ ಹಾಯ್ ಹಾಯ್ ಅಣ್ಣ ಪೂರ ಜನಕ್ಲ ಗುಡ್ ನೈಟ್ ಬಾಯ್ ಬಾಯ್ ಎಲ್ಲ ತಿಕ್ಕಗ